ನಮ್ಮ ಕುಟ್ಟಿ ಬೊಕ್ಕ ಕಾಸು ಸುರುತ್ತೈ ನಂಬಿದ್ದೀರು ರಟ್ಟು ಪೋಂತ ಬಂಗಾತ ಮೇಡಮ್ ಅವು ಕುಂಭದ ಸ್ವರಕ್ಕೆ ಏನಾಗಿದೆ ಗೊತ್ತಾಯ ಫೈನಲ್ ನಮ್ಮ ಏರೋಪ್ಲೇನ್ ಬಂದ ಮನ್ನಗ ಎಲ್ಲಾರು ಐಕಲ್ ನಂಬಿರೋಡು యాక్టింగ్ అంటే యాక్టింగ్ ఎంకలేగి బుల్పెర అవుతుండు ఇచ్చిన నాటక ಆತುಂಡು ಆ್ಯಕ್ಚುಲಿ ಈ ಸಮಾಜೋಡು ಎಂಚ ಉಪ್ಪೋಡು ಪಂದು ಒಂಜಿ ನಿಕುಲು ಆ ನಾಟಕ ರೂಪೋಡು ತೆರಿಪಾಯದ ಬೊಕ್ಕ ಸ್ಪೆಷಲಿ ಅದು ಅಮ್ಮು ಕ್ಯಾರೆಕ್ಟರ್ ಅವು ಡಿಫ್ರೆಂಟ್ ಅವು ಆ್ಯಕ್ಚುಲಿ ಅವು ಒಂಜಿ ಆರು ನಟನೆ ಮಂತಿನಲ್ಲ ಅವು ಅಂಚ ಸ್ಟೇಜ್ ಇಡು ಮನ್ಪುನಿ ಬಂಡ ಒಂಜಿ ಪೂರರ್ನ ಎದುರುಡು ಭಯಂಕರ ಪಂಡ ಆ ಮೂಮೆಂಟ್ ಎಂಚ ಉಪ್ಪೋಡು ಪಂದು ಒಂಜಿ ತೂಪುನ ಒಂಜಿ ಪೊರ್ಲು ಸೊ ಅವು ಇತ್ತಿನಕ್ಲೆಗೆ ಎಂಗ್ಲಿಗೆ ಪ್ರೇಕ್ಷರಿಗೆ ಎಂಗ್ಲಿಗೆ ಮಸ್ತ್ ಫೀಲ್ ಬೈತು ನಾ ಆ್ಯಕ್ಟಿಂಗ್ ನಿಜವಾದು ಬಾರಿ ಒಂಜಿ ಹಾಸ್ಯ ಬೊಕ್ಕ ಲೈಕ್ ಪೂರಕమైన ಸಂಗೀತ ಮಾತ ಆ್ಯಕ್ಟರ್ ನಕಲ್ ಆ್ಯಕ್ಟಿಂಗ್ ಸೂಪರ್ ಆತನು ಸೆಂಡಿ ಭಾರಿ ಖುಷಿ ಆಗ್ತದೆ ಒಂಜಿ ಆಸೆ ಇತ್ತು ನಮ್ಮನ್ನು ತೂಡು ಏಪ ತುಪ್ಪನೊಂದು ಗೊತ್ತಿಜಾಡ ಅಂತೂ ಇಡೀ ಕಡೇಕೆಲ್ಲ ಟೌನ್ ಅಂಡ್ ಹೆಂಗೆ ಕಮ್ಮು ತಿಕ್ಕ್ಯಾಲು ಮಸ್ತ್ ಭಾರಿ ಒಂಜಿ ಶೋಕದ ನಾಟಕ ಯಾನಿ ಬೈಜಿಂದಾಂಡ ಮಸ್ತ್ ಮಿಸ್ ಮಲ್ತದು ಈ ನಾಟಕನ ಒಂಜಿ ಆತು ತೆಲ್ತೆ ಒಂಜಿ ಆತು ಬುಲ್ತೆ ಈ ಒಂಜಿ ನಾಟಕ ಎನ್ನ ಲೆಕ್ಕಡು ಒಂಜಿ 200-300 ಶೋ ಮುಟ್ಟ ಪಾಡು ಶರತಣ್ಣ ನಕುಲು ಹತ್ತಿರ ಹೋಲ್ ಟೀಮ್ ವಿಜಯ ಕಲಾವಿದರ್ ನೀ ಟೀಮ್ ಒವೇ ನಾಟಕ ಒಂಜಿ ದೆಪ್ಪಡು ಅವು ಇಟ್ಟು ಕಾಮಿಡಿ ವಿತ್ ಸಮಾಜೋಗು ಒಂಜಿ ಟಾಕ್ ಪನ್ನಗ ಎಂಜಿನ ಪನಲ್ಲಿ ನಮ್ಗೆ ಇತ್ತೆ ಲಾಸ್ಟ್ ನಮ್ಮ ಖಾಲಿ ತೆಲುಪುನಂದತ್ತು ಲಾಸ್ಟ್ ಎಂಕುಲ್ಲ ಬುಲ್ತಾ ದಯಪನ್ನ ಐಟಮ್ ಸ್ಟೋರಿ ಉಂಡು ಈನಾಡದ ಮಾತ ಸತ್ಯೊಳಗೆ ತರತಕ್ಕಾದ ಇನ್ನು ಕಿನ್ನಿಗೊಳಿದ ವಿಜಯ ಕಲಾವಿದೆಯನ್ನ ಉಗಾರ್ತದ ನಾಟಕ ಹರೀಶ್ ಕುಮಾರ್ ಪಡುಬಿದ್ರಿ ಮೇಲೆ ಬರೆದು ವಿಜಯಕುಮಾರ್ ಪಡಿಯಾಲ್ ಬೇರೆ ನಿರ್ದೇಶನದ ಅಮ್ಮು ಅಮ್ಮಡದ 84ನೇ ಪ್ರದರ್ಶನ. ಈ ನಾಟಕ ತುಂಬದ ನಾಟಕವ ಯಶಸ್ವಿ ಬುಧನ ಕಟ್ಟುವುದರ ಅವೇ ಬುಧನ ಪುನರಗಂತುಕೊಡುವ ಪ್ರಾರ್ಥನೆ ಪುರಪೌರ್ಣ ನಂಚಿನ ಈ ನಾಟಕದಲ್ಲಿ ಕೊಟ್ಟರು ಒಬ್ಬೇ ರೀತಿಯ ತೊಂದರೆ ಅವನಿಗೆ ನಾಟಕದ ಯಶಸ್ವಿ ಮಂತ್ರಿಗಳು ಬಣ್ಣ ಬರ್ಬಣ ಕಲಾವಿದರ ಸಂಗೀತ ಕಲ್ಪನಾ ಕಲಾವಿದರು ಒಬ್ಬೇ ರೀತಿಯ ಹೆಚ್ಚು ಕಮ್ಮಿ ಅವನ ನಾಟಕ ಯಶಸ್ವಿ ನಾಟಕ ಅನ್ಬೋದು. ಈ ನಾಟಕದಲ್ಲಿ ಅಭಿನಯ ಮಲ್ಪಾಯರ ನಾಟಕ ವೀರ ಮಾತರಿಗಳ ಆಯುರಾರೋಗ್ಯ ಯಶಸ್ವಿ ಗಳಿಸಾದ ಈ ನಾಟಕ ಯಶಸ್ವಿ ನಾಟಕಗಳ ಸಾಧಕ ಸೇರಿಸಿಕೊಂಡು ವಿಜಯ ಕಲಾವಿದರು ಸೇರಿ ಪ್ರಾರ್ಥನೆ ಮತ್ತೊಂದಿಲ್ಲ. ಬಂದರೆ ವಿಜಯ ಕಲಾವಿದರಿ ಕಿವಿಗೋಳು ಎಂಕುಲು ಈ ವೇದಿಕೆ ಮಲ್ಪನಂಚಿನ ಒಂದು 4ನೇ ನಾಟಕ ನೆಡ್ದೊಂಬು ಹರೀಶ್ ಪಡುಬಿದ್ರಿ ಮೇರೆ ಬರೆತಿನ ಬೈರಾಸ್ ಭಾಸ್ಕರೆ ಅಂಚನೆ ರಾಜೇಶ್ ಕೆಂಚನಕೆರೆ ಮೇರೆ ಮರಳು ಕಟ್ಟೊಡ್ಚಿ ಅಲ್ದ ಬೊಕ್ಕ ಬಿಲೆಕಟ್ಟರೆ ಆವಂದಿನ ಪಂಪಿನ ಹರೀಶಣ್ಣನ ನಾಟಕವನ್ನು ಈ ವೇದಿಕೆ ಮಲ್ತಿದ್ದ. ವಿಜಯ ಕಲಾವಿದರ ನಾಟಕ ತಂಡ ಕಿನ್ನಿಗೋಲಿನ ಪ್ರಾರಂಭ ಆದ 22వ ವರ್ಷಾണ്. ಯುಗ ಪುರುಷದ ಶ್ರೀಮದ್ ಗುರು ರಾಘವೇಂದ್ರ ಸ್ವಾಮಿನ ಸನ್ನಿಧಾನಡು ನಿರಂತರವಾದ ಉಡುಪೇರಿನ ಗೌರವಾಧ್ಯಕ್ಷರು ಸಾಯಿನಾಥ್ ಶೆಟ್ಟಿ ಮೇಲಿನ ಸಂಚಾಲಕತ್ವಡು ನಡತೊಂದು ಬೈದರು. ರಂಗಭೂಮಿದ ರಂಗಸೇವೆ ಮಲ್ಪನದ ಒಟ್ಟಿಗೂ ಮಸ್ತ್ ತುಳು ರಂಗಭೂಮಿದ ಕೆಲಸವನ್ನು ಮಲ್ತೊಂದು ಬೈದ. ತುಳು ನಾಟಕ ಸಪ್ತಾಹ ಸ್ಪರ್ಧೆ ಕಮ್ಮಟ ಮಸ್ತ್ ನಮೂನಿದ ಕಾರ್ಯಕ್ರಮ ಮಲ್ತೊಂದು 5,000 ಐಶ್ವರ್ಯ ಪಂಪಿನ ಕಾರ್ಯಕ್ರಮ ಮಲ್ತದೆ. 5 ಜನಕ್ಕೆ 5 ವಾರದ ಸನ್ಮಾನ ಮಲ್ತಿನ ಕಾರ್ಯಕ್ರಮ ಮಲ್ದ. ಕಲಿನ 11వ ವರ್ಷ నుంచి ಮುಂಬೈದ ಮಹಾನಗರಗಳ ನಾಟಕ ಪ್ರದರ್ಶನ ಮಲ್ದ. ಸೂರತ್, ಬರೋಡ, ಗುಜರಾತ್, ಕೇರಳದ ಗಡಿಭಾಗಗಳ ಈ ನಾಟಕ ಪ್ರದರ್ಶನ ಮಲ್ದಿನ ತಂಡ ಬೆಂಗಳೂರು, ಮೈಸೂರುಳ್ಳ ನಾಟಕ ಪ್ರದರ್ಶನ ಕೊಡ್ತಾ ಮಸ್ತ್ ಹರೀಶ್ ಪಡುಬಿದ್ರಿ, ರಾಜೇಶ್ ಕೆಂಚನಕೆರೆ ಮೊಗಲ್ನ ಮಸ್ತ್ ನಾಟಕನೇ ನಾವು ಪ್ರದರ್ಶನ ಮಲ್ದ ಪಂಪಿನ ಉಲ್ಲೇಖ ಮಾಡ್ತಂದು ಉಡ್ಲದ ಪುರಭವನ ಪಂಪಿ ನಾವು ಕ್ರಿಕೆಟ್ ಲಾರ್ಡ್ಸ್ ಇತ್ತಿಲೆಕ ಕ್ರಿಕೆಟ್ದ ಕಾಶಿ ಲಾರ್ಡ್ಸ್ ಇತ್ತಿಲೆಕ ಕುಡ್ಲದ ಪುರಭವನ ನಾಟಕ ಮಂದಿನಂಚಿನ ಒಬ್ಬೇ ತಂಡಲ ಸೋದುಜಿ ಪಂಪಿನ ಮತೆರಿದ ಕುಡ್ಲಡೆ ಬುಗಾರ್ತಿರ ಪಡೆಯಿಂದ ಲಕ್ಕುಮ್ಮಿ ಅವಾರ್ಡ್, ಕಲಾಸಂಗಮ ಅವಾರ್ಡ್, ಚಾಪರ್ಕ ಅವಾರ್ಡ್ ಮುಲ್ತು ಬೆಳೆದಿನ ತಂಡರು ಇನಿ ದೇಶ ವಿದೇಶದ ಮಲ್ಲ ಮಟ್ಟದ ಪುದನ್ನು ಪಡೆದಿಂದ ಅವೇ ಸಾಲಕ್ಕೆ ಉಂಕನಂಚಿನ ಮಸ್ತ್ ತಂಡರು ನಮ್ಮ ದುಂಬದಿಕ್ಕಡ ಉಲ್ಲಾಪಂಪಿನ ತೆಗೆಪಾರ ಕೊಡಾದೆ ಗ್ರಾಮೀಣ ಭಾಗದ ತಂಡಲೇ ಪರಿಚಯ ಮಲ್ಪನಂಚಿನ ವ್ಯವಸ್ಥೆಗೆ ಕೊಡಾದೆ ನಮ್ಮ ಇನ್ನು ಎದುರಾತ
ಗ್ರಾಮೀಣ ಭಾಗಗಳ ಮಸ್ತ್ ತಂಡರುಂಡು. ಕಾಪು ರಂಗತರಂಗ ಒಪ್ಪರೆಯಾವು, ನಮ್ಮ ಕಲಾವಿದರು ಬೆದ್ರ ಇಪ್ಪರೆಯಾವು, ಅಭಿನಯ ಕಲಾವಿದರು ಉಡುಪಿ ಇಪ್ಪರಾವು ಇಂಚಿತ್ತಿನ ಗ್ರಾಮೀಣ ಭಾಗದ ತಂಡಲ್ಲ ಮಸ್ತ್ ಪುಗಾರ್ತಿಯನ್ನು ಬಡತನ ಪಂಪಿನ ಕೊಡವರ ಉಲ್ಲೇಖ ಮತ್ತೊಂದು ಈ ಮನೆಗಳ ಶಾರದಾ ಕಲಾ ಆರ್ಟ್ಸ್ ಮಂಜೇಶ್ವರ ಮೊಕನ ತಂಡಲ ಎಡ್ಡೆ ಸಾಧನೆಯನ್ನು ಮಲ್ತೊಂದುಂಡು ಬಂದ ಪನೊಂದು ಸುಮಾರು 35-40 ತಂಡರು ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆಡೆ ರಂಗಭೂಮಿಡೆ ಸಕ್ರಿಯವಾಗಿ ಉಂಡು ಪಂಪಿನ ನಿಗನೆದುರು ಉಲ್ಲೇಖ ಮಲ್ಪರೆ ಖುಷಿ ಪಡೆಪೆ ಅವೇತು ಕಲಾವಿದರಿಗೆ ಮಲಮಲ್ಲ ಮಾನಾದಿಗಳು ತೆಗೆದು ತುಳುನಾಟಕ ಅಕಾಡೆಮಿ ಪ್ರಶಸ್ತಿ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕದಿರು ಪಂಪಿನ ಈ ಕೊಡ್ತರು ನಿಗನೆದುರು ಉಲ್ಲೇಖ ಪಂಪರೆ ಖುಷಿ ಆಗ್ಬೋದು. ರಂಗಭೂಮಿದ ರಂಗ ಸಾಧಕರಿಗೆ ಮಲ್ಲ ಮಟ್ಟದ ಮಾನಾದಿಗೆ ತಿಕ್ಕದಿರು ಪಂಪಿನ ಈ ಕೊಡ್ತರು ಉಲ್ಲೇಖ ಮತ್ತೊಂದು ಕುಡ್ಲದ ಪುರಭವನರು ವಿಜಯ ಕಲಾವಿದನ ಈ ನಾಟಕ ಅಟ್ಟಣೆ ಮಲ್ಪರ ಪ್ರಮುಖವಾಯಿನಂಚಿನ ರೂವಾರಿ ನೇರ್ಪಂಡ ಎಂಗಳಿಗೆ ಲಯನ್ ಕಿಶೋರ್ ಡಿ ಶೆಟ್ಟಿ ತುಳುನಾಟಕ ಕಲಾವಿದನ ಒಕ್ಕೂಟದ ಗುರ್ಕಾರ್ಯಾದ ವಿಜಯ ಕಲಾವಿದನ ನಾಟಕವನ್ನು ತುಂಬು ಪ್ರದರ್ಶನ ಮಲ್ಪರ ಅವಕಾಶ ಮಲ್ತು ಕೊಡ್ತಿನಾರೆ ಕಿಶೋರ್ ಅಣ್ಣೆ ಇನ್ಯಾರೆ ವಿದೇಶದ ತಿನ್ನುದವ ಈ ಕಾರ್ಯಕ್ರಮ ಮುಡಿಜರೆ ಅಂಚನೆ ಎಂಕನ ರಡ್ಡು ನಾಟಕ ಈ ಸಟ್ಟದ ಮಣಿಪಂದೆ ಕುಲ್ಲಡೆ ಕರಿನ ವರ್ಷದ ಅಮ್ಮು ಆಮಂಡರ ನಾಟಕಗೂ ಮಸ್ತ್ ಎಂಗಳೊಂದು ಇತ್ತೀಚೆಲ್ಲ ಮಾರ್ಗದರ್ಶನ ಕೊಟ್ಟು ಸಹಕಾರ ಮಲ್ದಿನಾರೆ ಅಕ್ಷರ ಬ್ರಹ್ಮೆ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಆರು ಈ ನಾಟಕ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ಕೊಟ್ಟು ಸಹಕಾರ ಕೊಡ್ತಿರೋ ಪಂಪಿನ ಉಲ್ಲೇಖ ಮತ್ತೊಂದು ಕುಡ್ಲದ ಮಾತ ತಂಡದ ಕಳ್ಳಲ ಎಂಕನ ಸಂಬಂಧ ಎಡ್ಡ ರೀತಿಯ ಉಂಡು ಪಂಪಿನ ಕುಡವರ ನಿಗನೆದುರು ಮನವರಿಕೆ ಮತ್ತೊಂದಿಲ್ಲ ಬಂದಿಲ್ಲ ಇನಿ ಕುಡ್ಲದ ಟೌನ್ ಹಾಲ್ ನಾಟಕ 22 ತಾರೀಕಿಗೆ ವಿಜಯ ಕಲಾವಿದನ ತಂಡ ಸತತ 14ನೇ ವರ್ಷದ ಮುಂಬೈ ಪ್ರವಾಸಕ್ಕೆ ಹೋಗುಂಡು. ಮುಂಬೈ ಪ್ರವಾಸಡು 10 ದಿನ 10 ನಾಟಕ ಮಲ್ತೊಂದಿಲ್ಲ. ಸೂರತ್ ಬೊಕ್ಕ ಬರಾಡಲ್ಲ ನಾಟಕ ಉಂಡು ಪಂಪಿನ ನಿಗನೆದುರು ಪ್ರಕಟಣೆ ಕೊರೊಂದಿಲ್ಲ. ಈ ನಾಟಕ ತಂಡ ಮುಂಬೈ ಓಡನಾಡ ಕಾರಣ ಜಾಗತಿಕ ಬಂಡರ ಸಂಘದ ಒಕ್ಕೂಟದ ಗುರುಕಾರಾದ ಪಂಚಿನ ಐಕಳ ಹರೀಶ್ ಶೆಟ್ಟಿ, ಅಂಚನೆ ಏಳಿಂಜೆ ಗೋಂಜಾಲಗುತ್ತು ಅನಿಲ್ ಶೆಟ್ಟಿ, ವಿರಾರ ಶಂಕರ್ ಶೆಟ್ಟಿ, ಕಡಂದಲೆ ಸುರೇಶ್ ಭಂಡಾರು ಇಂಚಿತ್ತಿನ ಮಹಾನ್ ನಾಯಕಿಯರ ನಕಲು ಕೆನ್ನಿಗೋಳಿದ ತಂಡನು ಮುಂಬೈಗೆ ಲೆತ್ತದು ಎಂಗಳಿಗೆ 10 ದಿನ ಎಡ್ಡೆ ರೀತಿಯ ನುಪ್ಪ ನೀರ ಕುಡಿದು ತಾಂಕದ ಕಲಾ ಪೋಷಕರಾದ ಸಹಕಾರ ಮಲ್ದಿರೆ ಇಂಚಿತ್ತಿನ ಪುಗಾರ್ತೆ ಪಡೆಯುತ್ತಿನ ವಿಜಯ ಕಲಾವಿದರ ತಂಡದ ಗೌರವಾಧ್ಯಕ್ಷರು ಕೊಡೆತ್ತೂರು ಗೋನಾಭಿರಾಮ ಉಡುಪೇರೆ ಆರ ನೀರಲ್ಲಿ ಯಕ್ಷಲಹರಿ ಬೊಕ್ಕ ವಿಜಯ ಕಲಾವಿದರ ಬಂದಿನ ಕಲಾ ಸಂಸ್ಥೆಲು ಪುಟದ ಬಲತದ ಯಕ್ಷಲಹರಿಗಿನ 35 ವರ್ಷ ಆತದಿದ್ದೆ ಎಡ್ಡ ರೀತಿಯ ಯಕ್ಷಕಲಾ ಸೇವೆಯನ್ನು ಮಲ್ತೊಂದು ನೀರ ಪಂಪಿನ ಉಲ್ಲೇಖ ಮಲ್ಪೆ ಆಸರಣ್ಯನ ಆಶೀರ್ವಾದಗಳು ವಿಜಯ ಕಲಾವಿದರ ಬಗ್ಗೆ ಯಕ್ಷಲಹರಿ ಮಸ್ತ್ ಉದಾರ ಪಡೆತಿನ ಮನೆಯೆಲ್ಲ ಖುಷಿಯಾಗೊಂಡು ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣಪ್ಪನವರು ನಿರಂತರವಾದ ಈ ಸಂಸ್ಥೆಗೆ ಬೇರೆಪಟ್ಟದ ಪ್ರೋತ್ಸಾಹ ಮಾಡಿದರೆ ಈ ಸಂಸ್ಥೆದ ಗುರ್ಕಾರ್ಯಾದ ಕೆಲಸ ಮತ್ತೊಂದು ನಂಡ 2005 ಜಿಲ್ಲಾ ರಾಜ್ಯೋತ್ಸವವನ್ನು ತರದು ಕೊಡ್ತಿನಾರು ಡಾಕ್ಟರ್ ಹರಿಕೃಷ್ಣಪ್ಪನವರು ಬಕ್ಕ ಪ್ರದೀಪ್ ಕುಮಾರ್ ಕಲ್ಪೂರ ಮಕ್ಕಳು ಅಂಚ ಈ ಸರ್ತಿ ಈ ತಂಡದ ನನವರಿ ಸಾಧಕ ಕಲಾವಿದೆ ಸುಧಾಕರ ಸಾಲಿಯನ್ ಸಂಚಾಲಕರಿಯ ಮೇರೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ವೈದ್ಯರು ಪಂಪಿನ ಉಲ್ಲೇಖ ಮತ್ತೊಂದು ಅಚ್ಯುತ ಮಾರ್ನಾಡ್ ಮೆರೆಗಲ ಕರಿನ ವರ್ಷ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿವೆ. ಇಂಚಿತ್ತಿನ ಪುಗಾರ್ತದ ತಂಡಡು ಪ್ರಕಾಶ್ ಆಚಾರ್ಯ ಕೆನ್ನಿಗೋಳಿ ಮೆರೆಗೆ ಕರಿನ ವರ್ಷ ಜಿಲ್ಲಾ ರಾಜ್ಯೋತ್ಸವ ಬೈದಿವೆ. ಈ ವರ್ಷ ಪ್ರಕಾಶ್ ಕೆನ್ನಿಗೋಳಿ ಬಕ ರಾಜೇಶ್ ಕೆಂಚನಕೆರೆ ಮಕ್ಕಳಿಗೆ ಮುಲ್ಕಿದ ಅರಸ ಪ್ರಶಸ್ತಿಲ ಲಭ್ಯಾತನ ಪಂಪಿನ ಪನ್ನೊಂದು ಲಕ್ಷ್ಮಣ್ ಬೇಬಿ ಹೇಳಿದ್ದೆ ತಂಡದ ಕಾರ್ಯದರ್ಶಿ ವೇದಿಕೆ ಕುಲ್ಲೋಡ ಬಂದು ವಿನಂತಿ ಮತ್ತೊಮ್ಮೆ ಬಂದಲೆ ಇನಿತ ಈ ಕಾರ್ಯಕ್ರಮದ ಗುರುಕಾರ್ಯ ನಿರ್ವಹಿಸುತ್ತಾರೆ ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣಪ್ಪನವರು ನಮ್ಮ ಮಾತನಾಡ ಮಾರ್ಗದರ್ಶಕಿ ಮೇರೆಗೆ ಶಾಲದ ಮಾನಾದಿಗೆ ಮತ್ತು ಸ್ವಾಗತ ಮಲ್ಕೊಡ್ಬಂದು ಸಂಚಾಲಕರಾಯನ ಸಾಯಿನಾಥ್ ಮಾಸ್ಟರ್ ವಿನಂತಿ ಮತ್ತೊಂದಿಲ್ಲ ಅಂಚನೆ ಪೂಜ್ಯ ಆಶ್ರಯ ಮಾತ್ರೆಗಳ ಆಶೀರ್ವಾದ ಮಲ್ಪರಪ್ಪನಾರೆ ಕಟೀಲ್ ಉಳ್ಳಾದಿನ ಅನುಗ್ರಹ ಪ್ರಸಾದ ಕೊರಿಯರಪ್ಪನಾರೆ ಅವರಿಗೆ ಸ್ವರಾಜ್ ಶೆಟ್ಟಿ ಮುನ್ಕೂರು ದೊಡ್ಡ ಮನೆ ಮೇಲೆ ಶಾಲದ ಮಾನಾದಿಗೆ ದೊಟ್ಟುಗು ಗೌರವಾರ್ಪಣೆ ಮಲ್ಕೊಡು ನಮ್ಮೊಟ್ಟಿಗೂ ನೆಗಡೆ ಬಂಡ ಐಕಳ ಹರೀಶ್ ಶೆಟ್ಟಿ ವಿಜಯ ಕಲಾವಿದನ ಬುಳಿಚಿದ ಕಾರಣಾರೆ ಮುಂಬೈನ 11 ವರ್ಷ ಸಾಧನೆ ಮತ್ತೊಂದು ಲಂಡನ್ ಐಕ ಪಿರೋದ ಮೂಲ ಬುನಾದಿ ಐಕಳ ಹರೀಶ್ ಶೆಟ್ಟಿ ಜಾಗತಿಕ ಮಟ್ಟದ ವಿಶ್ವನಾಯಕಿಯಾರೆ ಬಂಟ ಸಮಾಜದ ಜಾಗತಿಕ ಬಂಟ ಸಂಘ ಒಕ್ಕೂಟದ ಗುರುಕಾರ್ಯಲಾದ ಅರೇನ ಪ್ರೀತಿಯ ಸ್ವಾಗತ ಮಲ್ಪಡು ಬಂದೆ ಲಕ್ಷ್ಮಣ್ ಬಿಬಿ ಏಳಿಂಜೆ ಮೇರಡ ವಿನಂತಿ ಮತ್ತೊಂದಲ್ಲೇ ನಮ್ಮೊಟ್ಟಿಗೂ ಗಿಲ್ಬರ್ಟ್ MN ಡಿಸೋಜಾ ಮೇಗುಲೆರೆ ಕಿನ್ನಿಗೋಳಿದ ಪಕ್ಷಿಕೆರೆ ಮೂಲದಾರೆ ರೋಟರಿ ಡೀಗಲ್ ಒಟ್ಟು ಕೆಲಸ ಬಂದಲ್ಲ ಇದೇ ರೂಢಿ ಆ ರೀತಿ ನಮ್ಮೊಟ್ಟು ಗುಲ್ಲೇರೆ ಬಂಟ್ವಾಳದಾರೆ ಆರ್ಲ ನಾಟಕ ಪ್ರತಿ ವರ್ಷ ವ್ಯತಿಭೇದ ತಂಡದ ನಾಟಕವನ್ನು ಬಂಟ್ವಾಳದ ಮೇರಮ್ಮ ಜಲ್ಡ ಇಲ್ಲಡ ಪ್ರದರ್ಶನ ಮಲ್ಪನಂಚಿನ ಒಂದು ಕಾಯಕವನ್ನು ಮಲ್ತೊಂದಿದ್ದಾರೆ ಇದರಿಂದ ಲೆಪ್ಪಗೂ ನಮಗೆ ಕಾರ್ಯಕ್ರಮ ಬೈದರೆ ಅವರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮತ್ತೊಂದು ಸುಧಾಕರ ಶಾಲೆಯ ಮೇರೆ ವೇದಿಕೆ ದುಮ್ಮದಿಕ್ಕೆ ಬಂದಿದೆ ಗಿಲ್ಬರ್ಟ್ MN ಡಿಸೋಜಾ ಮೇರೆ ಸ್ವಾಗತ ಮಲ್ಕೊಂಡು ಬಂದು ವಿನಂತಿ ಮಾಡ್ತಾನೆ. ಕೊಡೆತ್ತೂರು
ಮಂಗಳೂರು ಭುವನಾಭಿರಾಮ ಉಡುಪಿಯ ಯುಗಪುರುಷ ಪತ್ರಿಕೆಯ ಪ್ರಧಾನ ಸಂಪಾದಕರು 75 ವರ್ಷದ ಪತ್ರಿಕೆ ರಾಜ್ಯದ ನಂಬರ್ 1 ಪತ್ರಿಕೆ ದುಂಬದ ಪಿರಾಕದ ಪತ್ರಿಕೆ ಪಂಪಿನ ಉಲ್ಲೇಖ ಮತ್ತೊಂದು ಎಂಗಲ್ನ ಗೌರವಾಧ್ಯಕ್ಷರಾದ ಮಸ್ತ್ ಸಹಕಾರ ಮತ್ತೊಂದಿಲ್ಲರು ಯುಗಪುರುಷ ಪತ್ರಿಕೆ ಮುದ್ರಣಾಲಯ ದೇವರನ ಸನ್ನಿಧಾನ ರಾಘವೇಂದ್ರ ಸ್ವಾಮಿನ ಸನ್ನಿಧಾನ ಉಳಿತದೆ ಎಂಗಳಿಗೆ ಆಶೀರ್ವಾದ ಮತ್ತೊಂದಿಲ್ಲರು ಅರೆಲ್ಲ ಪ್ರೀತಿಯ ಸ್ವಾಗತ ಮತ್ತೊಂದರಿಗೆ ನರೇಂದ್ರ ಕೆರೆಕಾಡು ವೇದಿಕೆ ದುಂಬದಿಕ್ಕೆ ಬಂದಿದೆ ಭುವನಾಭಿರಾಮ ಉಡುಪಿಯರಿಗೆ ಗೌರವಾರ್ಪಣದ ಶಾಲೆದ ಮಾನಾದಿಗೆ ಸಂದೇಶ ಮಲ್ಕೊಂಡು ಬಂದು ವಿನಂತಿ ಮಾಡ್ತೇವೆ. ವೇದಿಕೆಗೆ ತಂಡದ ಸಂಚಾಲಕರು ಸಾಯಿನಾಥ್ ಮಾಸ್ಟರ್ ಅವರು ಕಲಾವಿದೆ ನಿವೃತ್ತ ಶಿಕ್ಷಕರಲ್ಲಾದ ನಮ್ಮೊಟ್ಟಿಗೂ ಪುಗಾರ್ತೆಯನ್ನು ಪಡೆಯಿನಾರು ಈ ತಂಡದ ಬಿಳಿಚೇರಿ ಪ್ರಮುಖ ವಾಯನ ಕಾರಣ ಅರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮತ್ತೊಂದಿಲ್ಲ ಸ್ವರಾಜ್ ಶೆಟ್ಟಿ ಮುನ್ಕೂರು ದೊಡ್ಡ ನಣ್ಣೆ ದುಂಬು ಕಲಾವಿದಾದದ್ದು ಇಂಥ ತಂಡನು ದುಂಬು ಕೊನಪಿನಂಚಿನ ಪ್ರೇರಣೆ ಮಂದಿನಾರೆ ಅರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮತ್ತೊಂದಿಲ್ಲ ತಂಡದ ಕಾರ್ಯಂತಿರೆ ಮೂಲ ವಾಯನಂಚಿನ ತಂಡವು ಮಸ್ತ್ ಕೆಲಸ ನಾನು ಅಧ್ಯಕ್ಷ ಆದ ಪರವು ಬೇರೆ ಕಲಾವಿದರು ಮಸ್ತ್ ಜನ ಪರವು ತಂಡದ ಒಂದು ನಿರ್ವಹಣೆ ಜವಾಬ್ದಾರಿ ಮತ್ತೊಂದು ತಂಡದ ದುಂಬು ಕೊನಪಿನಂಚಿನ ಒಂದು ಸಾಮರ್ಥ್ಯತಿನಾರ ಲಕ್ಷ್ಮಣ ಬೀಬಿ ಹೇಳಿದ್ದೆ VRL ಕಂಪನಿ ಕೆಲಸ ಮತ್ತು ತಿಂಡಲ ಪ್ರತಿ ಕ್ಷಣಲ ತಂಡದ ಬಗ್ಗೆ ತುಡಿತಪ್ಪನಾರೆ ಅದನ್ನು ಅತ್ಯಂತ ಪ್ರೀತಿ ಸ್ವಾಗತ ಮತ್ತೊಮ್ಮೆ ಲಕ್ಷ್ಮಣ ಬಿ ಹೇಳಿದ ಮೇರೆಗೆ ನೇರವಾದ ಇಂಥ ಸಾಧಕನ ಸನ್ಮಾನ ಹಂಚಿ ಬರೋದಿಲ್ಲ. ಇದನ್ನ ತಂಡದ ನಿರ್ವಾಹಕಿ ಸಾಧಕಿ ತಂಡದ ಮ್ಯಾನೇಜರ್ ಪ್ರಬುದ್ಧ ಹಾಸ್ಯ ಕಲಾವಿದೆ ಐದುಲ ಹೆಚ್ಚು ಬಂದ್ಕೊಂಡ 24x7 ಸಮಾಜ ಸೇವಕಿ ಈ ಸೆಟ್ಟಿದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತೆ ಸುಧಾಕರ ಸಾಲಿಯನ್ ವೇದಿಕೆ ದುಂಬದಿಕ್ಕೆ ಬರಲು ಬಂದು ವಿನಂತಿ ಮಾಡ್ತಾರೆ ಆರೆ ಮಾನಾದಿಗದ ಮನೆಟ್ಟುಕೊಳ್ಳೋಡು ಅಂಚನೆ ನನವರಿ ಸಾಧಕಿ ತುಳು ರಂಗಭೂಮಿದ ರಂಗ ಚಿರಂಜೀವಿ ಪಂಪಿನ ಪುಗಾರ್ತೆಯನ್ನು ಪಡೆಯಿನಾರು ಯಕ್ಷಗಾನ ಬಕ್ಕ ನಾಟಕಡು ಮಲ್ಲ ಸಾಧನೆ ಮಲ್ದಿನಾರು ರಾಜೇಶ್ ಕೆಂಚನಕೆರೆ ಈ ಸದ್ಯದ ಮುಲ್ಕಿದ ಅರಸು ಪ್ರಶಸ್ತಿಯನ್ನು ಪಡೆದಿದ್ದಾರೆ ಮುಲ್ಕಿ ಅರಸು ಕಂಬಳದ ಅರಸು ಪ್ರಶಸ್ತಿಯನ್ನು ಪಡೆದಿದ್ದಾರೆ ನನವರಿ ಸಾಧಕಿ ಜನನಿ ಮೆಲೋಡಿಸ್ತ ಗಾಯಕಿ ಅಂಚನೆ ಜನನಿ ಮೆಲೋಡಿಸ್ತ ನಾಯಕಿ ಕರಾವಳಿದ ಪ್ರಸಿದ್ಧ ಗಾಯಕಿ ಒಂದು ಮಲ್ಲ ಕಲಾವಿದೆ ಆಯ್ಲ ರೋಟರಿ ಕ್ಲಬ್ ಕೆನ್ನಿಗೊಳ್ಳಿದ ಈ ವರ್ಷದ ಕಾರ್ಯದರ್ಶಿ ಪ್ರಕಾಶ್ ಕೆನ್ನಿಗೋಳಿ ವೇದಿಕೆ ತುಂಬದಿಕ್ಕೆ ಬರಲು ಬಂದು ವಿನಂತಿ ಮಾಡ್ತದೆ ಬಂದಲೆ ವಿಜಯ ಕಲಾವಿದರು 22 ವರ್ಷಡು ಈ ಮಲ್ಲ ಸಾಧನೆ ಮಲ್ಪೊಡಂಡ ಮಸ್ತ್ ನಾಟಕಲೇನು ಮಲ್ದ ಈ ನಾಟಕನು ಬರೆದು ಮುಡೇದಿ ಹೆಗಲೆ ಕೊಡ್ತಿನಾರೆ ಹರೀಶ್ ಕುಮಾರ್ ಪಡಬೇಕು ಪೃಥ್ವಿರಾಜ್ ದಯದಿದ್ದ ಬಲೆ ವೇದಿಕೆ ತುಂಬ ಬರಲು ಬಂದು ವಿನಂತಿ ಮಾಡ್ತಾರೆ ಹರೀಶ್ ಪಡಬಿದ್ರಿ ಮೇರೆ ಕಡಿನಮಗೆ ಅಜ್ಜಿಗೇರ್ಲ ಇಜ್ಜಿ ಪುಲ್ಯಾನಗ ಏಪ ಸುಧರ್ವರ ಬೈರಾಸ್ ಭಾಸ್ಕರೆ ಕಂಡಡರಿ ದಂಡಡೋರಿ ಕೇರಿಗುರಿ ಕೇಸರಿ ಇಂಚಿನ ಮಸ್ತ್ ನಾಟಕಗಳನ್ನು ಬರೆದು ಕರಿನ ವರ್ಷ ಅಮ್ಮು ಆಮುಂಡರ ಪಂಪಿನ ವಿಭಿನ್ನ ನಾಟಕವನ್ನು ಬರೆದು ಈ ವರ್ಷ ಮಣಿಪಂದ್ಯ ಕುಲ್ಲಡ ಪಂಪಿನ ನಾಟಕವನ್ನು ಬರೆದಿನ ಹರೀಶ್ ಪಡಬಿದ್ರಿ ಮೇರೆಲ್ಲ ಈ ಪೊರ್ತರು ಮಾನಾದಿಗೆದ ಜಿಡ್ಡೆಡ್ ಕುಲ್ಲಡ ಬಂದು ವಿನಂತಿ ಮಾಡ್ತವೆ ಮಗಳಿಗೆ ಮಾತ ಸನ್ಮಾನ ನಡಪಡಾದ ಕೊರಡು ಬಂದು ಪೂಜೆ ಆಸರಂಡೇರು ಹರಿಕೃಷ್ಣರೇ ಅಂಚೆರೆ ವೇದಿಕೆದ ಮಾತ ಗಣ್ಯರ ವಿನಂತಿ ಮಾಡ್ತವೆ ತುಂಬೆತ್ತ ಬಂದೆ ಭಾಷಣಜಿ ಆಸರಣೆಯ ಆಶೀರ್ವಾದ ಮಾತ್ರ ಪಕ್ಕದ ಮಾತೆಲ್ಲ ಸಹಕಾರ ಕೊಡಬೇಡಿ ನೇರವಾದ ಸನ್ಮಾನ ಬೇರೆ ಬರೋದಿಲ್ಲ. ಸುಧಾಕರ ಸಾಲಿಯನ್ ಸಂಕಲಕರಿಯ ನಮ್ಮೊಟ್ಟಿಗೂ ಪೃಥ್ವಿರಾಜ್ ಆಚಾರ್ಯ ಸೇರುಂಡಿರೆ ಅನುಗ್ರಹ ಜುವೆಲ್ಲರ್ಸ್ ಮಾಲಕರು ಕೆನ್ನಿಗೋಳಿದ ಈ ವಿಜಯ ಕಲಾವಿದನ ಸುನೂತ ನಾಟಕದ ಪ್ರಾಯೋಜಕರಾರು ಕೆನ್ನಿಗೋಳಿನ ಗಣೇಶೋತ್ಸವದ ನಾಟಕದ ಪ್ರಾಯೋಜಕರಾದ ಕೆಲಸ ಮಾಡಿದ್ದಾರೆ ಪೃಥ್ವಿರಾಜ್ ಆಚಾರ್ಯ ಮೇರೆಲ್ಲ ಮೋಕೆಡೆ ಎತ್ಕೊಂಡು ಅರೆಗಳ ಶಾಲದ ಮಾನಾದಿಗೆ ಮಾಡಿಕೊಂಡು ಬಂದೆ ಪೃಥ್ವಿರಾಜ್ ಆಚಾರ್ಯ ಮೇರೆಗೆ ಗೌರವದ ಮಾನಾದಿಗೆ ಇತ್ತೆ ಸುಧಾಕರ ಸಾಲಿಯನ್ ಸಂಕಲ್ಪರಿಯ ಬೇರೆ ಮಾನಾದಿಗೆ ಮಲ್ಕೊಂಡು ಬಂದೆ ಪೂಜೆ ಆಸರಣೆ ಬುಕ್ಕ ವೇದಿಕೆ ಗಣ್ಯ ಮಾಡ್ತೇವೆ. ಸುಧಾಕರ ಸಾಲಿಯನ ಬಗ್ಗೆ ಬಂಡೆ ರಂಗಭೂಮಿ ಕಲಾವಿದ ಎಂಡಲ ಸುಮಾರು 25-30 ಎಕರೆ ಕೃಷಿ ಭೂಮಿನಿ ಕೃಷಿ ಮಲ್ಪನಾರೆ ನೂಜುಗುಳೆ ಮಲ್ಪನಾರೆ ಸಂಕಲಕರಿಯ ಶಾಂಭವಿ ತುದೆ ಅಣೆಕಟ್ಟಿಗೆ ನಿರ್ವಹಣೆ ಮಲ್ಪನಾರೆ ಪಲೈ ಪಾಟ್ನಾರೆ ಸುಮಾರು 1000 ಎಕರೆಗಳ ಮಿಂತ ನೀರು ಉಲ್ಪಾವನಂಚಿನ ಕೆಲಸ ಮಲ್ತೊಂದಿದ್ದಾರೆ ಆಧುನಿಕ ಭಗೀರಥ ಬಂದಿನ ಪುಗಾರ್ತೆಯನ್ನು ಪಡೆದಿದ್ದಾರೆ ಈ ಸದ್ಯದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆದಿದ್ದಾರೆ ಬಲೆ ತಿಳಿಪಾಲೆ ಪಂತೋಡು ಇನಾಮ ಗೆದ್ದಿನ ತಂಡದ ಪ್ರಬುದ್ಧ ಕಲಾವಿದ ತಂಡದ ನಿರ್ವಾಹಕಿ ಬೊಕ್ಕ ಒರಿ ಸರಳ ಸಜ್ಜನಿಕೆದ ಸಮಾಜ ಸೇವಕಿ ಸುಧಾಕರ ಸಾಲಿಯನ್ ಸಂಕಲಕರಿಯ ಪ್ರಕಾಶ್ ಕೆನ್ನಿಗೋಳಿ ಜನನಿ ಮೆಲೋಡಿಸ್ದ ನಾಯಕಿ
ಸುಪ್ರಸಿದ್ಧ ಗಾಯಕಿ ಒಂದು ಕಲಾವಿದೆ ಈ ಸರ್ತಿ ಕಿನ್ನಿಗೋಳದ ಪಟ್ಟಣ ಪಂಚಾಯತ್ ಸುರುತ ಚುನಾವಣೆ ಎಂದು ದಿನಂಚಿನ ಕೌನ್ಸಿಲರ್ ಆದ ಆಯ್ಕೆ ಆತಿನಂಚಿನ ಪ್ರಕಾಶ್ ಕಿನ್ನಿಗೋಳಿ ಮೇಲೆ ತಂಡದವರಿ ಕಲಾವಿದೆ ಪಂಪಿನ ಉಲ್ಲೇಖ ಮತ್ತೊಂದು ಈ ಸರ್ತಿ ಮುಲ್ಕಿದ ಅರಸ ಪ್ರಶಸ್ತಿಯನ್ನು ಪಡೆದರೆ ಪಂಪಿನ ಉಲ್ಲೇಖದೊಟ್ಟಿಗೂ ಅರನ ಮಾನಾದಿಗೆ ಮಲ್ಪಟ್ಟು ಬಂದೆ ವೇದಿಕೆದ ಗಣ್ಯರ ವಿನಂತಿ ಮತ್ತೊಂದಲ್ಲ. ಪ್ರಕಾಶ್ ಕಿನ್ನಿಗೋಳಿ ಮೇಲೆ ಒರಿ ಪ್ರಬುದ್ಧ ಗಾಯಕಿ ಇನಾಮ ಗೆದ್ದು ದಿನಂಚಿನ ಸಿಂಗರ್ ಪಂಪಿನ ಈ ಪೊರ್ತುಡು ಕುಡವರ ಉಲ್ಲೇಖ ಮತ್ತೊಂದು ಅರೇನೆ ಈ ಪೊರ್ತುಡು ಅಭಿನಂದನೆ ಮತ್ತೊಂದಲ್ಲ. 7 ಗಂಟೆ ಆಡೇನೆ 7 ಗಂಟೆ ಶುರು ಮೂಲಕ ಒಂದು ಪಾತ್ರೆ ಕೊಡ್ತೆ ಒಂದು 5 ನಿಮಿಷ ಸುಧಾರಿಸಿದೆ ದಯವಿಟ್ಟು. ರಾಜೇಶ್ ಕೆಂಚರಿಕೆರೆ ಮೇರ ಬಗ್ಗೆ ಒಂಚೂರು ಉಲ್ಲೇಖ ಕೂಡ ಹಾಕೊಂಡು ರಂಗಭೂಮಿಡು ఒక ಯಕ್ಷಗಾನ ಮಲ್ಲ ಮಟ್ಟದ ಪುಗಾರ್ತಿರು ಪಡೆದಿದ್ದಾರೆ. ಕುಳ್ಳದ ಚಾಪರ್ಕ ಕಲಾವಿದನ ನಾಟಕ ತಂಡೊಡುತ್ತಿದ್ದಾರೆ. ನಾಟಕ ಬರೆದಿರು ಮಲ್ಲು ಕಟ್ಟುರ್ಚಿ ಅಪ್ಪೆದಾನ ಚಪ್ಪೆ ಲೋಕಕ್ಕೂ ಲೋಕಜಿ ಪತ್ರಿಕೆ ಪುಗಾರ್ತದ ನಾಟಕವನ್ನು ಬರೆದು ಈ ಸರ್ತಿ ಪರಿಮಳ ಕ್ಯಾಟರಿಂಗ್ ಪಂಪಿನ ಹೊಸ ನಾಟಕವನ್ನು ಬರೆದಿದ್ದಾರೆ. ಮೇಲಿನ ಜೀವನ ನಡೆದಿನ ದುರಂತದ ಮನ ರಡ್ಡು ಕಿಡ್ನಿಯ ಕಳೆ ಒಂದು ದುರಂತದ ಜೀವನ ನಡಪಡ ಹೊಂದಿದ್ದಾರೆ. ಅರೆಗೆ ಸಹಾಯ ಕೊಡ್ತಿದ್ದಾರೆ ಐಕಳ ಹರೀಶ್ ಶೆಟ್ಟಿ ಪಟ್ಲ ಫೌಂಡೇಶನ್ ಮೂಲಕ ಬಂಟರ ಜಾಗತಿಕ ಬಂಟರ ಸಂಘದ ಮೂಲಕ ಆರ್ನ ಬುಡಿಗಿ ಅರೆಗೆ ಕಿಡ್ನಿ ಕೊಟ್ಟಾಗ ಪನವದ ಸಹಕಾರ ಕೊಡ್ತನು ಅವೇನು ಮಲ್ಪರೆ ಸಹಕಾರ ಕೊಡ್ತಿನಾರು ಐಕಳ ಹರೀಶ್ ಅಣ್ಣಿ ಆರ್ನ ನೆನಪನ್ನು ಮಲ್ತೊಂದು ಅಲ್ತ ಮಕ್ಕಳ ಯಕ್ಷಗಾನ ನಾಟಕ ಬಡಿತೆ ನಿರಂತರವಾದ ಮಲ್ತೊಂದಲ್ಲೇನ ಪಂಪಿನ ಉಲ್ಲೇಖ ಮತ್ತೊಂದು ರಾಜೇಶ್ ಕೆಂಚರಿಕೆರೆ ಮೇರೆಗೆ ಈ ಪೊರ್ತಲು ಮಲ್ಲ ಮಟ್ಟದ ಸನ್ಮಾನ ಮಿತ್ತಗೆ ಹರೀಶ್ ಪಡುಬಿದ್ರಿ ಮೇಲೆ ಎನಕಡೆ ಬಂಡೆ ವಿಜಯ ಕಲಾವಿದನ 22ನೇ ವರ್ಷದ ಅಭಿಯಾನಡು ಸುಮಾರು 20 ನಾಟಕಗಳಲ್ಲಿ ಮುಡೆದು ಕೊಡ್ತಿನಾರು ಹರೀಶ್ ಪಡುಬಿದ್ರಿ. ಈ ಸತ್ಯದ ಮಣಿಪಂದ ಕುಲಡೆ ಅದು ಪರ್ಯಾವು ಕರಿನ ವರ್ಷದ ಅಮ್ಮು ಆಮುಂಡರ ನಾಟಕ ಪರ್ಯಾವು ಉದೇನೆ ಮುಡೆದು ಪೊರ್ಲಗಟ್ಟದ ಕಲಾ ಸೇವೆಯನ್ನು ಮಲ್ತೊಂದು ಬರ್ತಿನಾರು ಒಂದು ಕಲಾವಿದರ ಅಂದು ಪಂಪಿನೇ ನಿಕಲ ಎದುರು ಪಣಂದು ಆರ್ನ ಅಭಿನಯ ಪಕ್ಕ ನಿಕಲು ತುಯ್ಯರ ಉಳ್ಳಾರು. ಹರೀಶ್ ಪಡುಬಿದ್ರಿ ಮೇರೆಗಳ ಈ ಪೊರ್ತಲು ವಿಜಯ ಕಲಾವಿದರನ್ನ ಮಲ್ಲ ಮಟ್ಟದ ಮಾನಾದಿಗೆ ನನ್ನ ದುಮ್ಮಗಲ ಆರ್ನ ಕಲಾ ಜೀವನ ಎಡ್ಡಾವಡ ಪಂಪಿನ ಆಶಿಸುತ್ತೆ. ಸರ್ವಸ್ವರೂಪೇ ಸರ್ವೇಶಿ ಸರ್ವಶಕ್ತಿ ಸಮನ್ವಿತೆ ದಯವಿಸ್ತ್ರಾಯ ದೇವಿ ದುರ್ಗೆ ದೇವಿ ನಮೋಸ್ತುತೆ. ಅಪ್ಪ ಉಲ್ಲಾದಿನ ಮನಸ್ಸಾರ ಸಿಗುತ್ತಂದು ಈ ಎಂಕಲ ವಿಜಯ ನಾಟಕ ತಂಡಗಳು ಕಿನಿಗಳ ತಂಡ ಬಹುಶಃ ಕಿನಿಗಳು ಪ್ರಯೋಗಕ್ಕೆ ಕುಡ್ಡದ ಟೌನ್ ಹಾಲ್ ಪ್ರಯೋಗ ತಂದಿದ್ದಾರೆ. ವೇದಿಕೆಯಲ್ಲಿ ಮಸ್ತಿಯನ ಎಂಕಲು ಕಲಾ ಪ್ರೋತ್ಸಾಹಕರಣ ಬರಲಿದ್ದಾರೆ. ಇದುಗಳು ಮಸ್ತಿಯನ ಕಲಾ ಅಭಿಯಾನ ಎಲ್ಲ ಕಲಾ ಪ್ರೋತ್ಸಾಹಕರಲ್ಲಿದ್ದಾರೆ. ಬಹುಶಃ ನಮ್ಮ ತುಳುನಾಡದ ಸಂಸ್ಕೃತಿಯ ವಿರ್ಪಾಡನ್ನು ವಿಶೇಷವಾಗಿ ಮನೋಭಾವ ನೀಡಿ ತುಳುತ ಅನಾಥ ತುಳುದ ನಾಟಕಗಳನ್ನು ಪ್ರಯೋಗ ಮಾಡ್ತದ ಆ ಪ್ರಯೋಗದ ಮುಖಾಂತರ ಜನಗಳಿಗೆ ನಮ್ಮ ಸಂಸ್ಕೃತಿ ಸಂಸ್ಕಾರವನ್ನು ವಿಶೇಷ ಪರಿಚಯ ಮತ್ತೊಂದು ಬರ್ಪಣೆ ಎಂಕಲ ಈ ಕಿನಿಗೋಳಿನ ನಾಟಕ ತಂಡದ ವಿಶೇಷವಾದ ಬಹುಶಃ 22 ವರ್ಷದಿರಪ್ಪ ಅಪ್ಪ ಉಲ್ಲಾದಿ ಸಿಗ್ತಿದ್ದು ಎಲ್ಲ ನಡೀತಿದ್ದು ದೀಪ ಬಂತಾಯನ ಎಂಕಿನಿಂದ ಬಹಳ ಸಂತೋಷ ಆಗ್ಬಿಟ್ಟು ದಯಬೇಡ ನಮ್ಮ ಸಂಸ್ಕೃತಿ ಸಂಸ್ಕಾರವನ್ನು ಜನಗಳಿಗೆ ಬೋಧನೆ ಕೊಡ್ಕೊಳಕ ನಾಟಕಗಳು ಪ್ರತಿಯೊಂದು ನಾಟಕಗಳ ನೀತಿದ ಬೋಡಿತ ನೀತಿನ ನನಗೆ ಬೋಧನೆ ಕೊಡ್ಪ ನಮ್ಮ ಸಂಸ್ಕಾರವನ್ನು ಅಂಟಾಕೊಡ್ಪ ಬಹುಶಃ ಇತ್ತೀಚಿನ ಇಂಜಿನಿಯರ್ ಅಮ್ಮ ಬಂಡ ದೇವಿಯರು ಒಂದೊಂದು ಸೂಚನೆ ನನಗೆ ಜನಗಳಿಗೆ ಗೊತ್ತಾಗ ಕೈಗೆ ವಿಶೇಷವಾಗಿ ರೀತಿ ಮನೋಭಾವನೆ ಅಪ್ಪ ಮತ್ತು ಗೌರವ ಬರ್ಪಣಕ ಅಂಚಿತ್ತಿ ಒಂಜಿ ಮನೋಭಾವನೆ ಬರ್ಪಣಕ ನಮ್ಮ ಸನಾತನ ಧರ್ಮ ಸಂಸ್ಕೃತಿ ರಿಪ್ಪಾಡೋ ರೀತಿಯ ಒಂದು ಎಡ್ಡೆ ಕರ್ತವ್ಯ ಈ ವಿಜಯ ಕಲಾವಿದರು ಮತ್ತೊಂದು ಇದರಲ್ಲಿ ಪ್ರಯೋಗಗಳು ನಿಗುಲ್ಲ ತಂದು ಮಾತೆಲ್ಲ ಹಾಕಿತ್ತೊಂದು ಎಡ್ಡೆ ನಾಟಕ ಮಲ್ತು ಅವಕ್ಕೇನ ಸಮಾಜ ಎಡ್ಡೆ ಸಂತೋಷ ಉಂಟು ಕರ್ತವ್ಯ ಮಲ್ಕೊಳ್ಳುವಂಥದ್ದು ಈ ದೇವರಿ ಅಪ್ಪ ಉಲ್ಲಾದಿ ಈಗ ನಾಟಕ ಸಂಸ್ಥೆನೆ ಬಹುಶಃ ಆತನ ಸಾಧನೆಗೆ ತಕ್ಕಂತೆ ಎಡ್ಡೆ ಬೆಳಗಾವದಲ್ಲಿ ನನ್ನ ಬೆಳಗಾವಳಿ ನಿಕ್ಕಿ ಎಡ್ಡೆ ನಾಟಕ ಬರೆದು ಗೊತ್ತಾಗಲಿ ಕೇವಲ ಗೌರವ ಸೂಚಕವಾದಾಗಲು ಸನ್ಮಾನ ಮಾಡಿದ್ದೀರಿ. ಬಹುಶಃ ಆಕಳು ಬರೆಯಲಾಗಲತ್ತೇನೆ ಮಸ್ತ್ ಆಲೋಚನೆ ಬರ್ತದೆ. ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಒರಿಯೂರು ಬೊಮ್ಮ ರೀತಿಯಲ್ಲಿ ಅದಕ್ಕೆ ಆಯ್ಕೆ ಸಂಬಂಧಪಟ್ಟ ರೀತಿಯ ಕಥೆಯನ್ನು ಬರೆದು ಜನಗಳಿಗೆ ಸಂತೋಷ ಮಾಡ್ತೊಂದಿಲ್ಲ ತೊಟ್ಟಿಗೂ ಬಹುಶಃ ಯಕ್ಷಗಾನ ಎಂಚಬಂಡ ಧರ್ಮ ಬೋಧನೆ ತೊಟ್ಟಿಗೂ ನಮಗೆ ಮನೋರಂಜನೆ ಕೊಟ್ಕೊಂಡು ಅಂಜನೆ ಈ ನಾಟಕ ಅಲ್ಲ ಅವೇ ರೀತಿ ಕೊಂಡುಕೊಂಡು ಅಂಚಿದ್ದು ಎಡ್ಡೆ ಕರ್ತವ್ಯ ಪಟ್ಟಿ ಸಂಸ್ಥೆಗೆ ದೇವಿನ ಪೂರ್ಣ ಅನುಗ್ರಹ ಪಡೆಬಂದು ದೇವರ ಪಾತ್ರವನ್ನು ಕಾಲ ವಿಶೇಷ ಪಾತ್ರಗಳಿಂದ ಲೋಕ ಸಮಸ್ತ ಸುಖಿನೋ ಬಹುದನ್ನು ಹೊಡೆದು ಜನ ಮಾತ್ರ ಸತ್ಯ ಮಾರ್ಗಗಳು ಧರ್ಮ ಮಾರ್ಗಗಳು ನ್ಯಾಯ ಮಾರ್ಗಗಳು ನಡಪಡೆಗೆ ನುಂಜಿ ಮಾಧ್ಯಮ ಅವಳಿ ನಿತ್ಯ ನಿರ್ದೇಶನ
ಅನುಕೂಲತೆ ಕರಲಿ ಮತ್ತು ದೇವರ ಪ್ರಾರ್ಥನೆ ಮತ್ತು ಎಲ್ಲ ಪಾತ್ರ ದೇವರಿಗೆ ಅರ್ಪಣೆ. ಸುಲ್ಮೆರು ಪೂಜೆ ಹೆಸರಣ್ಣರಿಗೆ ಮುಂಬೈದ ಪ್ರವಾಸದ ಪ್ರತಿ ವರ್ಷದ ಒಂಜಿ ಕಾರ್ಯಕ್ರಮಗಳಿಗೆ ತಿಕ್ಕು ರೀಸೆಂಟ್ ಮುಂಬೈಡ್ ಉಲ್ಲೇನ್ ಬಂತೇವೆ 23 ಬಗ್ಗೆ ಮುಂಬೈಡ್ ಒಂಜಿ ತಾರೀಕು ಮುಟ್ಟವಲ್ಲ ಆ ಕಾರ್ಯಕ್ರಮದ ಹೆಸರಣ್ಣರೆ ಒಂಜಿ ದಿನ ಉಲ್ಲೇರು ಬಂದಿನ ಉಲ್ಲೇಖ ಬಂದಿದೆ. ಈ ನಾಟಕದ ಸುರೂತ ಪ್ರದರ್ಶನ ಬಂದಿನಗಳು ಪಂಜ ಕೊಯ್ಕುಡೆದಕರು ಪಂಜ ಕೊಯ್ಕುಡೆ ಹರಿಪಾದ ಜಾರಂತ ಯುವಕ ಮಂಡಲದಕರು ದೈನೀದಿ ವೇದಿಕೆ ಬರ್ತದೆ ಗೌರವ ಸ್ವೀಕಾರ ಮಾಡ್ಕೊಂಡು ಬೈದೇರಡ ಇಜಿನ ನಗರನ ಬೊಕ್ಕ ಮನ್ನಣೆ ಮಾಡ್ಬಾರಲ್ಲ ಅಕಲು ಸುರೂತ ಪ್ರದರ್ಶನ ಪ್ರತಿ ವರ್ಷ ನಮ್ಮೊಟ್ಟಿಗೆ ಮಾತ್ರ ಸಹಕಾರ ಕೊಟ್ಟಗಳು ಅದರ ನೀವು ಕೊಡ್ತಿರೋ ಒಂದು ದಿವಸ ಒಂದು ನೇರವಾದ ಧನ್ಯವಾದ ಕೊಟ್ಟರೆ ಸಾಯಿನಾಥ್ ಮಾಸ್ಟರ್ ಒಂದೇ ನಿಮಿಷ. ಮಾತೆರಿಗಳ ನಮಸ್ಕಾರ ಬಂದುಲೆ ವೇದಿಕೆಯಲ್ಲಿ ಗಣ್ಯರು ಉಳ್ಳೇರಿ ಅಗಲಿಗೆ ಒಂದೇ ಪಾತ್ರೋಡು ಧನ್ಯವಾದ ಕೊರೊಂದುಲ್ಲೆ ಇದ್ರಿಡಿತ್ರ ಮಿಗಲಿಗಿಲ್ಲ ಒಂದೇ ಪಾತ್ರೋಡು ಧನ್ಯವಾದ ಕೊರದು ಕಾರ್ಯಕ್ರಮ ಮಾಡಿ ಮುಗಿತುಂದುಲೆ ನಮಸ್ಕಾರ. ಭಾರಿ ಶೋಕದ ಡ್ರಾಮಾ ಅಮ್ಮು ಆಮುಂಡರ ಮಾತೆರಲ್ಲ ಆ್ಯಕ್ಟಿಂಗ್ ಪಂಡ ದಾಲ ಪಂಡ್ರನೇಜಿ ರಡ್ಡು ಪಾತೆರಜ್ಜಿ ಆ ಡ್ರೀಮ್ ಸೀನ್ ಬರ್ಪಿನ ಆ ಬಾಲ್ಯದ ಆ ಅಂಗವಿಕಲ ಬಾಲ್ಯ ಮಲ್ತಿನ ಆ್ಯಕ್ಟಿಂಗ್ ಉಂಡದೆ ಅವು ಸೂಪರ್ ದಯ ಬಂಡವು ಮೇಕೈ ಮತ್ತು ಆ ಬಾಲೆಗೆ ದಾದ ಬೇನೆ ಮತ್ತು ಉಪ್ಪುಂಡು ಅಂಚಿನ ಒಂದು ಆ್ಯಕ್ಟಿಂಗ್ ಮಲ್ತದ ಅಲ್ಲಿ ಬಾಲೆ ಇಡೀ ಡ್ರಾಮಾ ಮಾತೆರಲ್ಲ ತೂದು ಪ್ರೋತ್ಸಾಹ ಕೊರದೆ ಭಾರಿ ಪೊರ್ಲದ ನಾಟಕ ಭಾರಿ ಲಾಯ್ಕ್ ಆತನು ಮಾತಿರ್ನಲ್ಲ ಅಭಿನಯ ಲಾಯ್ಕ್ ಕಾಮಿಡಿ ಆವಡು ಸ್ಟೋರಿ ಆವಡು ಬೊಕ್ಕ ಪೂರೇರಿನ ಆ್ಯಕ್ಟಿಂಗ್ ಆವಡು ನಿಜವಾದ ಒಂಜಿ ನೈಜ ಸ್ಟೋರಿ ಅಂತೂ ಇಲ್ಲ ಕಾಂಟ ನಿಜವಾದ ಮನಸ್ಸಿಗೆ ಮಸ್ತ್ ಖುಷಿ ಆಗ್ತದೆ ಹುಷಾರವು ಭಾರಿ ಶೋಕ ಆಗ್ತದೆ ನಾನು ಬತ್ಸಾರ್ಜಿ ತುಕಂದಪ್ಪ ಇಂಗುಲ್ ತೂಯಿನ ನಾಟಕಡು ಉನ್ನ ನಾಟಕ ಭಾರಿ ಶೋಕ ಆಗ್ತದೆ ಯಾಪನ್ನ ಪೂರ ಬುಲಿಪುನೆಲ್ಲ ಉಂಡು ತೆಲಿಪುನೆಲ್ಲ ಉಂಡು ಪೂರ ಒಂಜಿ ಒಂಥರ ಭಾರಿ ಶೋಕದ ಶೋಕ ಕ್ರಿಯೇಟಿವಿಟಿ ಭಾರಿ ಸೂಪರ್ ಆ್ಯಕ್ಟಿಂಗ್ ಒಂಡೆ ಆ್ಯಕ್ಟಿಂಗ್ ಎಂಕ್ಲೆಗೆ ಬುಲ್ಪೆರ ಆತುಂಡು ಇಜಿನ ನಾಟಕ ಆತುಂಡು ಏತೋ ದಿಕ್ಕಡ ಇಪ್ಪುಂಡು ಎಡ್ಡ ಸೂಪರ್ ಹಿಟ್ ಭಾರಿ ಶೋಕದ ಕತೆ ಭಾರಿ ಸೂಪರ್ ಆತಂಡು ಆ್ಯಕ್ಟಿಂಗ್ ಸೂಪರ್ ಆತಂಡು ಬಾಗಲಕೋಟೆ ಹೆಂಗೆ ಸುದ್ದಿ ಬಾಗಲಕೋಟೆ ಕಾಮಿಡಿ ಚೆನ್ನಾಗೇ ಇದೆ ಇಂಚಿನ ಅಮ್ಮನಗಳು ಕೆಲವಿಲ್ಲ ಉಳ್ಳೇರಿ ಅಮ್ಮನಗಳು ನಿಜವಾದ ಒಂದು ಫೀಲಿಂಗ್ ಆಪುಂಡು ನಿಜವಾದು ಭಾರಿ ಒಂಜಿ ಹಾಸ್ಯ ಬಕ್ಕ ಲೈಕ್ ಪೂರಕమైన ಸಂಗೀತ ಮಾತ ಆ್ಯಕ್ಟರ್ ನಕಲ್ ಸೂಪರ್ ಆತನು ಚೆಂದ ಭಾರಿ ಖುಷಿ ಆಪುಂಡು ಕ್ಯಾರೆಕ್ಟರ್ಗೆ ತಕ್ಕ ಅಂಚಿನ ಒಂಜಿ ಎಕ್ಸ್ಪ್ರೆಷನ್ ಕೊಡ್ದು ಬಸ್ ಖುಷಿ ಆತನ ಅಂತೂ ಒಂಜಿ ಅಂಗವಿಕಲ ಬಾಲೆಗೆ ಬಸ್ ಸಪೋರ್ಟ್ ಮಂದಿನ ಒಂಜಿ ಫ್ಯಾಮಿಲಿ ಸ್ಟೋರಿ ಎಡ್ಡೆ ಆಯ್ತಾನೆ ಕಾಮಿಡಿ ಎಡ್ಡೆ ಆ್ಯಕ್ಚುಲಿ ಈ ಸಮಾಜೋಡು ಎಂಚ ಉಪ್ಪೋಡು ಪಂದು ಒಂಜಿ ನಿಕುಲ ನಾಟಕ ರೂಪೋಡು ತೆರಿಪಾಯದ ಬೊಕ್ಕ ಸ್ಪೆಷಲಿ ಅದು ಅಮ್ಮು ಕ್ಯಾರೆಕ್ಟರ್ ಡಿಫ್ರೆಂಟ್ ಅವು ಆ್ಯಕ್ಚುಲಿ ಅವು ಒಂಜಿ ಆರು ನಟನೆ ಮಂತಿನಲ್ಲ ಅವು ಅಂಚ ಸ್ಟೇಜ್ ಇಡು ಮನ್ಪುನಿ ಬಂಡ ಒಂಜಿ ಪೂರರ್ನ ಎದುರುಡು ಭಯಂಕರ ಪಂಡ ಆ ಮೂಮೆಂಟ್ ಎಂಚ ಉಪ್ಪೋಡು ಬಂದು ಒಂಜಿ ತೂಪುನ ಒಂಜಿ ಪೊರ್ಲು ಸೊ ಅವು ಇತ್ತಿನಕ್ಲೆಗೆ ಎಂಗ್ಲಿಗೆ ಪ್ರೇಕ್ಷರಿಗೆ ಎಂಗ್ಲಿಗೆ ಮಸ್ತ್ ಫೀಲ್ ಬೈತು ನಾ ಆ್ಯಕ್ಟಿಂಗ್ ಡ್ರಾಮಾ ಫುಲ್ಲು ಖುಷಿ ಖುಷಿ ಆಗ್ತದೆ ಬಕ್ಕ ಎಡ್ಡೆ ಸಂದೇಶ ಬಕ್ಕ ಆ ಬುದ್ಧಿಮಂದ್ಯದ ಪುಣ್ಣನ ಭಾರಿ ಖುಷಿದ ಆ್ಯಕ್ಟಿಂಗ್ ಆ ಆ್ಯಕ್ಟಿಂಗ್ ಮರೆಪೇರೆ ಸಾಧ್ಯ. ಇತ್ತೀಚಿನ ಕಾಲದಲ್ಲಿ ವಿಕಲಚೇತನ ಅವರ ಮಕ್ಕಳ ಕಥಾವಸ್ತುವನ್ನು ಇಟ್ಕೊಂಡು ಈ ಒಂದು ನಾಟಕವನ್ನು ಮಾಡಿದ್ದಾರೆ. ಅದಕ್ಕಿಂತ ಮುಖ್ಯವಾಗಿ ಈ ವಿಕಲಚೇತನವನ್ನು ಮಕ್ಕಳನ್ನು ನೋಡಿಕೊಳ್ಳುವಂಥ ಆ ಟೀಚರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ಸನ್ಮಾನಿಸಿದೆ. ಇದೊಂದು ಭಾಳ ಒಂದು ಸಂತೋಷದ ವಿಷಯ. ಒಳ್ಳೆಯ ಕಲಾವಿದರನ್ನು ಹೊಂದಿಕೊಂಡಂಥ ಈ ಪಂಗಡ 25 ವರ್ಷಗಳ ಇತಿಹಾಸ ಇವರು ಇಂದು ಮಾಡಿದ ಅಮ್ಮು ಆಮಂಡರ ನಾಟಕವು ತುಂಬ ಉತ್ತಮವಾಗಿ ಮೂಡಿಬಂದಿದೆ.
ಅಮ್ಮುವಿನ ಪಾತ್ರ ಮಾಡಿದ ನಟಿಗೆ ನಮ್ಮ ಶುಭಾಶಯಗಳು. ಹಾಗೂ ಹೆಚ್ಚಿನ ಕಲಾವಿದರು, ಎಲ್ಲ ಕಲಾವಿದರು ತಮ್ಮ ತಮ್ಮ ಪಾತ್ರವನ್ನು ಉತ್ತಮ ಮಾಡಿ ಎಲ್ಲರ ಮನಸ್ಸೂರೆಗೊಂಡಿದ್ದಾರೆ. ಯಾರಿಗೂ ಕೂಡ ನಾಟಕ ಕೊನೆಗೊಂಡದ್ದೇ ತಿಳಿಲಿಲ್ಲ. ಯಾನು ಇನ್ನು ತೂಯಿನ ಈ ನಾಟಕ ನಿಜವಾದ ಸೂಪರ್ ಬಂಡ ಸೂಪರ್ ಅರೇನಿತ ಮೀಟಾದ ಬತ್ತಿನಾತ್ರ ಯಾನು ಅರೆಗೆ ದೇವರ ನನ್ನಲಾತಿ ಇಂಚಿನ ನಾಟಕನೇ ನೇಡ್ದಲು ನನ್ನಲ್ಲ ಎಡ್ಡೆ ನಾಟಕಗಳೇನು ಬರಪಿನ ಒಂಜಿ ದೇವರ ಶಕ್ತಿ ಕೊರಡು ಬಂಡದ ಅರೇನು ಪುಗರ್ದು ಬೈದೆ ಯಾನು ಅಂಚನೆ ಆಯ್ತು ಅಮ್ಮೇರ್ನ ರೋಲ್ ಮಲ್ತಿನ ಸೂಪರ್ ಆ್ಯಕ್ಟಿಂಗ್ ಯಾನ್ಲ ಒಂಜಿ ಅವೇಲಕದ ರೋಲ್ ಮಲ್ಪುನ ಯಾನು ನಾಟಕಲ್ಲಿಡು ಅಂಚಿನ ರೋಲ್ ಮಲ್ಪುನ ಒಂಜಿ ಆರ್ಟಿಸ್ಟ್ ನಕ್ಲೆಗೋ ಯಾರು ಒಂಜಿ ಮಾದರಿಯಿಂದ ಯಾನು ಪನ್ಪೆ ಯಾನು ಇತ್ತೆ ಯಾನು ಆ ಬಾಲದ ಕಾರ್ಪ ತೆಗೆದು ಬತ್ತೀನಿ ಯಾನು ಅಂಚಿನ ಒಂಜಿ ಮನೋಜ್ಞ ಅಭಿನಯ ನಮ್ಮ ಈ ಕಲಾವಿದ ಪೀಳಿಗೆಡು ಮಸ್ತ್ ವಿರಳವಾದ ತಿಕ್ಕೊಂಡು ನಮಕ್ ಸೂಪರ್ ಬಂಡ ಸೂಪರ್ ಅಮ್ಮು ಆ ಮುಂಡರ ಒಂದು ಯಶಸ್ವಿ ಹಾಡು ಮಸ್ತ್ ಶೋ ತುವಾಡು ಪ್ರೇಕ್ಷಕರನ್ನ ಮನಸ್ಸನ್ನು ಗೆಂದಾಡು ಪಂಡದು ಈ ಪೊರ್ತುಡು ಪಂಡದು. ನಮಸ್ತೆ, ನಾನು ಹರಿಬ್ರಹ್ಮ ಅಂತೇಳಿ ಕನ್ನಡ ಚಲನಚಿತ್ರದಲ್ಲಿ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಆಗಿ ವರ್ಕ್ ಮಾಡ್ತಾಯಿದ್ದೀನಿ. ನಾನು ಇವತ್ತು ಒಂದು ನಾಟಕ ನೋಡಿದೆ, ಅಮ್ಮು ಊಟ ಮಾಡ್ದ ಅಥವಾ ಊಟ ಮಾಡ್ತೀಯ. ನನಗೆ ತುಳು ಬರಲ್ಲ, ಬಟ್ ಇಲ್ಲಿ ಬಂದಿದ್ದು ತುಳು ನಾಟಕ. ಆದರೆ ಅಲ್ಲಿ ಅಭಿನಯಿಸಿದಂಥ ಎಲ್ಲ ಕಲಾವಿದರು ಕೂಡ ಅವರ ಅಭಿನಯ ಹಾಗೂ ಆ ನಾಟಕದ ಸಾರಾಂಶ ತುಂಬ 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 ಮನಸ್ಸಿಗಿಡಿಸ್ತು. ಅದು ಏನಿದೆ ಆ ಸಾರಾಂಶದಲ್ಲಿರುವಂಥ ಸತ್ಯತೆ ಈಗಿನ ಜನಕ್ಕೆ ಅರ್ಥ ಆಗಲಿ ಅನ್ನೋದೊಂದು ಈ ನಾಟಕದ ಸಾರಾಂಶ ಇದೆ. ಇನ್ನೂ ಹೆಚ್ಚಾಗಿ ಹೇಳಬೇಕಂತಂದರೆ ಇಲ್ಲಿರುವಂಥ ಎಲ್ಲ ಕಲಾವಿದರು ಕೂಡ ಅವರವರ ಪಾತ್ರಗಳಿಗೆ ಅವರು ಜೀವ ತುಂಬಿ ಜನಕ್ಕೆ ಏನು ಕೊಡಬೇಕು, ಆ ಒಂದು 3-3.5 ಗಂಟೆ ಏನು ಕೂತಿದ್ದೀವಿ ಒಂದು ಕ್ಷಣನೂ ಕೂಡ ಬೇಜಾರಾಗದೇ ಇರೋ ರೀತಿ ಅವರು ಅಭಿನಯಿಸಿದ್ದಾರೆ. ಸೊ ಎಲ್ರಿಗೂ ಒಳ್ಳೆಯದಾಗಲಿ. ನಿಜವಾದ್ಲೂ ಒಂದು 28 ವರ್ಷ ಒಂಜಿ ತಂಡ ಕಲಾವಿದರು ಏತು ಬದಲಾಂಡಲ ಆಯ್ತು ಒಂಜಿ ಗಟ್ಟಿತನಟ್ಟು ಎಡ್ಡೆ ಸ್ಕ್ರಿಪ್ಟ್ ಕೊರ್ಪುಂಡು ಪನ್ಪುನೇಕ್ ಇನ್ನಿತ ಡ್ರಾಮಾ ಸಾಕ್ಷಿ. ಕಲಾವಿದರು ಅಕ್ಲಕ್ಲ ಪರ್ಸನಲ್ ಕಾರಣಕ್ಕೆ ಬಡೋದು ಚೇಂಜ್ ಆವು ಆಂಡ ರಂಗಭೂಮಿಡು ಕೊರ್ಪಿನ ಸ್ಕ್ರಿಪ್ಟ್ದ ಗಟ್ಟಿ ನನ್ನಾತು ಎಡ್ಡೆ ಉಪ್ಪುಂಡು ಪನ್ಪುನೇಕ್ ಒಂದೇ ಸಾಕ್ಷಿ. ನಾನೊಂಜಿ ಪಂಡ್ರೆತ್ತೀನಿ ಅಮ್ಮು ಕ್ಯಾರೆಕ್ಟರ್ ನಿಜ ಜೀವನಡು ಅಂಚಿನ ಪರಿಸ್ಥಿತಿ ಉಪ್ಪುನ ಜೋಕ್ಲು ಏತು ಕಷ್ಟ ಬರ್ಪೇರು ಪನ್ಪುಣೇನು ಆ್ಯಕ್ಟಿಂಗ್ ಮಲ್ಪಡ ನಾವು ಆತ ಸುಲಭದ ಪಾತ್ರ ಆತು ಅದ್ಭುತವಾದಲ ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮುಟ್ಟಲ ಆ ಒಂದು ಮ್ಯಾನರಿಸಮ್ನ ಕಂಟಿನ್ಯೂ ಅಂತೀನಿ. ನಿಜವಾದ್ಲೂ ಅವರಿಗೆ ಒಂಜಿ ಮಲ್ಲ ಪ್ರಶಸ್ತಿಯ ಬರೋಡು ಪಂಡ್ಯ ಕೇಳೊಂದಿಲ್ಲ. ಶರತಣ್ಣ ನಕುಲು ಹತ್ತಿರ ಹೋಲ್ ಟೀಮ್ ವಿಜಯ ಕಲಾವಿದರ್ ನೀ ಟೀಮ್ ಒವೇ ನಾಟಕ ಒಂಜಿ ದೆಪ್ಪಡು ಅವೈಟ್ ಕಾಮಿಡಿ ವಿತ್ ಸಮಾಜೋಗು ಒಂಜಿ ಟಾಕ್ ಪನ್ನಗ ಎಂಜಿನ ಪನಲ್ಲಿ ನಮ್ಗೆ ಇತ್ತೆ ಲಾಸ್ಟ್ ನಮ್ಮ ಖಾಲಿ ತೆಲ್ಪುನಂದತ್ತು ಲಾಸ್ಟ್ ಎಂಕುಲ್ಲ ಬುಲ್ತ ದಯಪನ್ನ ಐಟು ಸ್ಟೋರಿ ಉಂಡು ಅಲ್ಲೊಂಜಿ ಪಾಪ ಪೊಣ್ಣನೊಂಜಿ ಆ್ಯಕ್ಟಿಂಗ್ ಔಟು ಅವು ಒಂಜಿ ಪಂಡ್ರೆ ಬುಜ್ಜಿ ಆ ಬುದ್ಧಿಮಾಂದ್ಯ ಒಂಜಿ ಪೊಣ್ಣನೊಂಜಿ ಆ್ಯಕ್ಟಿಂಗ್ ಪತ್ತಿನ ದಯಪನ್ನಾಗ ಆತ ನೆಗ್ಲೆಕ್ಟ್ ಮಲ್ಪನ್ನಮ್ಮ ಒಂಜಿ ಇಲ್ಲಡು ಒಂಜಿ ಅಂಚಿನ ಪೊಣ್ಣು ಮೀನು ಇತ್ತುಂಡ ಏತೊಂಜಿ ಬಂಗ ಹಿಂಗೆ ಆತೊಂಜಿ ಖುಷಿ ಅಂಡು ಶರತಣ್ಣನ ಅಕುಲು ನಮ್ಮ ಊರ್ದಕುಲು ಪಂಡ್ರೆ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಅಕಲ್ನ ಟೀಮ್ ಹೋಲ್ ಟೀಮ್ದ ಈ ನಾಟಕ ಮಸ್ತ್ ಎಡ್ಡೆ ಆತನು ಆಯ್ತೊಟ್ಟಿಗೆ ಒಂಜಿ ಒಂದು ಕಾಮಿಡಿ ಇಲ್ಲ ಆಯ್ತೊಟ್ಟಿಗೆ ಇಮೋಷ್ನಲ್ಲ ರಡ್ಡಲ್ಲ ಮಿಕ್ಸ್ ಅದು ಪರ್ಫೆಕ್ಟ್ ಒಂಜಿ ಶೋ ಆತಂಡು ಎಂಕ್ಲೆಗ್ ಎಂಕ್ಲು ಮಸ್ತ್ ಎಂಜಾಯ್ ಮಲ್ತದ. ನನ್ನಲ್ಲ ಇಂಚಿನ ನಾಟಕ ನನ್ನಲ್ಲ ಆವಡು ಬೊಕ್ಕ ಆ ನಾಟಕಡು ಅಮ್ಮುಲ ಪಪ್ಪನಲ್ಲ ಆ್ಯಕ್ಟಿಂಗ್ ಮಸ್ತ್ ಮಾತನ್ನೆಲ್ಲ ಎಡ್ಡೆ ಆತಂಡು ಅಕ್ಲನ ರಡ್ಡು ಜನತ ಮಸ್ತ್ ಅನ್ಕ್ ಹಾರ್ಟ್ ಟಚಿಂಗ್ ಆತಂಡು ಅಂಚ ನನ್ನಲ್ಲ ಆವಡ್ ಇಡೀ ವಿಜಯ ಕಲಾವಿದರ್ನ ಟೀಮ್ಗೆ ಆಲ್ ದ ಬೆಸ್ಟ್ ಪಣ್ಣಲ್ಲ. ಒಂಜಿ ಆಸೆ ಇತ್ತು ನಮ್ಮನ್ನು ತೂವೊಂದು ಏಪದ ಉಪ್ಪುನೊಂದು ಗೊತ್ತಿಜಾಡ ಅಂತೂ ಇಡೀ ಕಡೇಕೆಲ್ಲ ಟೌನ್ ಅಂಡ್ ಹೆಂಗೆ ಅಮ್ಮು ತಿಕ್ಕ್ಯಾಲು ಮಸ್ತ್ ಭಾರಿ ಒಂಜಿ ಶೋಕದ ನಾಟಕ. ಯಾನಿ ಬೈಜಿಂದಾಂಡ ಮಸ್ತ್ ಮಿಸ್ ಮಲ್ತದ್ದು ಈ ನಾಟಕನ. ಒಂಜಿ ಆತು ತೆಲ್ತೆ ಒಂಜಿ ಆತು ಬುಲ್ತೆ ಅಮ್ಮು ಅಂತೂ ಸೂಪರ್ ಒಂದು ಡಬಲ್ ರೋಲು ಅವಂತೂ ಆ್ಯಕ್ಟ್ ಮಲ್ತಿನಕ್ಲಿಗೆ ಗೊತ್ತಾಯ್ತು ಬಂಗ ಏತಂದು ಸುಲಭ ಇಜ್ಜ ಅವು ರೋಲ್ ಮಲ್ಪೆರೆ. ಒಂಜಿ ಯಾನ್ಲ ಎನ್ನಿ ಅಯ್ಯೋ ಯಾನವ್ರ ಅಮ್ಮ ಆತೊಡೊಂದು ಅತ್ತು ಪೊರ್ಲು ಮಲ್ತಲ್ಲ ಅಲ್ಲಿ ಡ್ಯಾನ್ಸಲ್ಲಿ ಅಂಚೇನು ಸೂಪರ್ ಮಲ್ತಲು ಯಾನು ಅಲ್ಲಿಗೆ ಪೋದು ಟೌನಲ್ಲಿ ತೆಗೆದು ಪಂಡ ಇತ್ತ ಉಲೈ ಪೋದು ಪಾತಿರ್ದು ಬತ್ತಿನಂಡ ಹಿಡ್ದೊಕ್ಕ ಏರ್ನೆಲ್ಲ ದೂರ ರೇಜಿ ಪ್ರತಿ ಊರಿಯಲ್ಲಿ ಅಕ್ಕುಲ್ ಮಲ್ತಿನ ಪಾತ್ರಗೂ ಜೀವ ಕೊಡ್ತೇರು ಹೆಂಗಂದು ಮಸ್ತ್ ಖುಷಿ ಅಂಡು ಅಂಚನೆ ಕಂಬ್ಳದ ಬಗ್ಗೆ ಮಸ್ತ್ ಒಂದು ಅವರ ಕಂಬ್ಳದ ಕರೆಗಬಹುದು ಕಂಬ್ಳ ಅಂತ ತೂದು ಬತ್ತಿಲ್ಲ ಕಾಂಡು. ನಾನು ವಿಜಯ ಕಲಾವಿದರು ಒಂಜಿ ಗ್ರಾಮೀಣ ಪ್ರದೇಶಡು ಪುಟುಬಲ್ಲೆ ನಂಚಿನ ತಂಡ ಇನಿ ಕಾನಾಗ
ಎಂಕಲಂಚಿನ ಎಲ್ಲೆಲ್ಲ ಕಲಾವಿದರಿಗೆ ಇಂಚಿನ ಒಂಜಿ ತಂಡೋಡು ಅವಕಾಶ ಕೊರ್ಪೇರು ಒಂಜಿ ತಾರತಮ್ಯ ಮಾತ್ರ ಮಲ್ಪನ್ನ ಶರತ್ತಣ್ಣನ ಒಂಜಿ ಎಡ್ಡೆ ಮನಸ್ಸುಡು ಇಂಚಿನ ಕಲಾವಿದರಿಗೆ ಅಭಿನಯ ಮಲ್ಪರ ಕೊರ್ನೇಡ್ದ ಹತ್ರ ಅಕಲ್ನ ಪ್ರತಿಭೆ ಪ್ರತಿ ಒಂಜಿ ವೇದಿಕೆಡ್ಲ ರಂಗೋಡ್ಲ ಜನಕ್ಲೆ ಗೊತ್ತಾಪುಂಡು ಅಕಲ್ನ ಪ್ರತಿಭೆ ಇಂಚಿನ ಅಂಚ ಅದು ಪುನಗ ಎಂಕಲಂಚಿನ ಎಲ್ಲೆಲ್ಲ ಕಲಾವಿದರಿಗೆ ಇಂಚಿನ ವೇದಿಕೆಯನ್ನು ಕೊರ್ದು ಅಮ್ಮ ಅಮ್ಮಂಡರ್ ಹರೀಶ್ ಪಡ್ಬಿದ್ರನ ನಾಟಕ ಪ್ರತಿಯೊಂಜಿ ವಿಜಯ ಕಲಾವಿದರಿಗೆ ಸೀಮಿತವಾದ ಪುನಂಚಿನ ಒಂಜಿ ಕಥೆಯನ್ನು ಬರೆದು ಅಕಲ್ನ ನಾಟಕ ಅಭಿನಯ ಮಲ್ಪೇರು ಪ್ರತಿ ನಾಟಕಲ ಹಿಟ್ಟಾತಂಡು ಅಂಚ ಅದು ಪುನಗ ಅಮ್ಮ ಅಮ್ಮಂಡುರ ಬೈರಸ್ ಭಾಸ್ಕರದ ಲಕ್ಕನೆ ಯಶಸ್ವಿ ಆವಡು ಬಂದು ಎಂಗಳ ಮಾತಿನ ಬಲ ತಂಡದ ಪರವಧ್ಯಾನ ಆರೈಕೆ ಮಲ್ತುಂಡು. ಅಮ್ಮು ಆಮುಂಡರೆ ವಿಜಯ ಕಲಾವಿದರು ಕಿನ್ನಿಗೋಳಿ ಕಲಾವಿದರ ನಾಟಕ ಸೂಪರ್ ಬಂಡ ಸೂಪರ್ ನಂಬರ್ 1 ನಾಟಕ ಇತ್ತಿನ 1 ವರ್ಷದ ಬತ್ತಿನ ನಾಟಕಡು ನಂಬರ್ 1 ನಾಟಕ ಅವೇ ವಿಜಯ ಕಲಾವಿದರ ನಾಟಕ ಮಸ್ತ್ ಮೆಂಟ್ ತೂಂದುಲ್ಲೆ ಮಸ್ತ್ ಖುಷಿ ಆಗೊಂದುಂಡು ವರ್ಷ ಅಕಲ್ನ ಇಂಪ್ರೂವ್ಮೆಂಟ್ ತೋಜೊಂದುಂಡು ದೇ ಪನ್ಪೇರದೆ ಪಾತ್ರ ಪನ್ಪೇರದೆ ಬರ್ತಾ ರಾಯರ್ ಕುದುರೆ ಕತ್ತೆ ಆಯಿತು ಒಂದೊಂದು ಅಂಚತ್ತು ಈ ಕತ್ತೆ ನಕಲು ಕುದುರೆದಕ್ಕ ಮಲ್ತು ಇತ್ತ ಕುದುರೆದ ಸ್ಪೀಡ್ ಬಲ್ತೊಂದುಲ್ಲೆ ರಕಲ್ನ ಇಡೀ ತಂಡದಕಲು ಖುಷಿ ಆಗೊಂದುಂಡು ಈ ಅಮ್ಮುಂಡ ನಾಟಕ ಏನೊಂದು ನಾನೇ ಸಾತ್ ಉಪ್ಪಿನ ಕಂಪ್ಲೀಟ್ ನಾಟಕ ಫುಲ್ ತೂತೆ ನಾನೇ ಸಾತಿಲ್ಲ ಖುಷಿ ಆಂಡು ದೇ ಬನ್ನಾಗ ಆ ಒಂಜಿ ಕಾನ್ಸೆಪ್ಟ್ ಡಿಫರೆಂಟ್ ಮಸ್ತ್ ಬೆತ್ತ ನಾಟಕ ಕೊಡ್ತೀನಿ ಈ ತಂಡ ಈ ಸತ್ತು ಒಂದು ಡಿಫರೆಂಟ್ ಕಾನ್ಸೆಪ್ಟ್ ಪತ್ತೊಂಬೈದ್ದಾರೆ ದೇ ಬನ್ನಾಗ ಆಗಲೇ ಒಂಜಿ ಈ ರಂಗಭೂಮಿ ಗಟ್ಟಿಯಾದ ಉಂತಾರೆ ಎತ್ತಂಡು ಖಂಡಿತ ನೆಟ್ಟು ಲಕದೊಂದುದೇರು ಬಲ್ತೊಂದುಲ್ಲೇರು ನಡ್ತೊಂದುಜ್ಜೇರು ಅಂಚದಕ್ಕಲು ಕುದುರೆ ದಕ್ಕನೆ ಸ್ಪೀಡ್ ಅದು ಪೋಂದುಲ್ಲೇರು ಈ ಅಮ್ಮುಂಡರ ನಾಟಕಡು ಆ ಅಮ್ಮು ಅಂತ ಕ್ಯಾರೆಕ್ಟರ್ ಮಾತೆರೆಗಳು ಇಷ್ಟ ಆಪುಂಡು ದೇಪನ ಆ ಪೊಣ್ಣು ಆ ಒಂಜಿ ಕ್ಯಾರೆಕ್ಟರ್ ರಡ್ಡರ ಗಂಟೆ ಪೊರ್ತು ಆ ಕ್ಯಾರೆಕ್ಟರ್ನ ಪತ್ತೊಂಬತ್ತಿನ ರೀತಿ ತೂನಾಗ ಎರೆಗ್ಲ ಕುಲ್ತಂತ ಲೆಕ್ಕ ಮನಸ್ಸಾಪುಜಿ ಅಂಚಿನ ಒಂಜಿ ಪೊರ್ಲ್ ಗಂಟದೊಂಜಿ ಆ್ಯಕ್ಟಿಂಗ್ ಇಡೀ ತಂಡವು ಐತೆ ಒಟ್ಟಿಗೂ ಸೆಷನ್ನೆಲ್ಲ ಆಯ್ಕೊಂಜಿ ಪವರ್ ಜಿಂಜಾದೇರು ಇಡೀ ತಂಡದಕ್ಕೂ ಮಸ್ತ್ ಪೋರ್ಂಬುದೇರು ಮಕ್ಕಳಿಗೆ ಆಲ್ ದ ಬೆಸ್ಟ್ ನನ್ನ ಎಡ್ಡೆಡ್ಡೆ ಕಡೆ ನಾಟಕ ತಿಕ್ಕಾಡು ನನ್ನ ಹತ್ತು ಹರೀಶ್ ಪಡ್ಬಿದ್ರ ಮೇಲೆ ನಾಟಕಗಳು ವಿಜಯ ಕಲಾವಿದರ ತಂಡಡು ಮುರಿದು ಬರಡು ತೊಲ್ ಮೇಲು ಬಾರಿ ಪೊರ್ಲುದ ನಾಟಕ ಅಮ್ಮುಂಡರ ಯಾನೊಂದು 2-3 ಸರಿ ತೂಪಿನ ನಾಟಕ ಬಾರಿ ಪೊರ್ಲುದ ನಾಟಕ ಪ್ರತಿ ಒಂಜಿ ಪಾತ್ರಲ ಕಲಾವಿದರಿಗೆ ತಕ್ಕ ಜೀವ ಕೊಡ್ತೇರು ಅಮ್ಮನ ಕ್ಯಾರೆಕ್ಟರ್ ಬಲ್ದಿನ ಪೊನ್ನು ಆ ನಾಟಕಕ್ಕೆ ಪರಿಪೂರ್ಣವಾದ ಜೀವ ಕೊಡ್ತೇರು ಇಡೀ ನಾಟಕ ಅಂತ ಈ ಬಕ್ಕ ನಂಗೆ ಎನ್ನುಡು ಅಂಚಿನ ಒಂಜಿ ಅಮ್ಮು ನಮ್ಮ ಇಲ್ಲಡ್ಲಿತ್ತಂಡ ನಮ್ಮ ಏತ್ ಕೇರ್ಫುಲ್ ಆ ತೂವಡು ಪಂಡದು ನಂಗೆ ಎಡ್ಡೆ ಸಮಾಜಕ್ಕೆ ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪಿನ ನಾಟಕ ಪಂಡ ತಪ್ಪ ಇನಿ ಅಂಚಿನ ಸಮಾಜಡ್ ಮಸ್ತ್ ಜೋಕುಲುಲ್ಲ ಆ ಜೋಕುಲ್ನ ಬಗ್ಗೆ ನಂಗೆ ಜಾತ ಸ್ಥಾಸ್ತಾರೆ ಪೋಂಡು ಬಟ್ ಈ ನಾಟಕ ತೂಯ್ಬಕ್ಕ ಪ್ರತಿ ಒಂಜಿ ಇಲ್ಲಡ್ಲ ಆ ಜೋಕುಲ್ನ ಬಗ್ಗೆ ಕ್ಯಾರ್ಗೆ ತೊನ್ನಂಚಿನ 100% ಒಂಜಿ ಪರಿಸ್ಥಿತಿ ಬರ್ಪುಂಡು ದೇಪಂಡ ಆತ ಎಡ್ಡೆ ನಾಟಕದ ಮುಖಾಂತರ ಒಂಜಿ ಸಮಾಜಕ್ಕೆ ಒಂಜಿ ಫ್ಯಾಮಿಲಿಗೆ ಎಡ್ಡೆ ಸಂದೇಶ ಕೊರ್ತುಂಡು ಪ್ರತಿ ಊರ್ಲ ಈ ನಾಟಕ ತೂವಡು ದೇಪಂಡ ಅಮ್ಮುಂಡರ ನಾಟಕ ನಂಗೆ ಒಂಜಿ ಮನಸ್ಸಿಗೆ ಮುಟ್ಟುನಂಚಿನ ನಾಟಕ ಇಡೀ ತಂಡದ ಕಲಾವಿದರೆ ಯಾನ್ಲ ಈ ತಂಡಡ್ ಬೆಂತಿನೇ ಕರಿಣ ಒಂಜಿ 10-12 ವರ್ಷಡ್ ಈ ತಂಡಡ್ ಬೆಂತಿನೇ ಇಡೀ ಆ ನಾಟಕ ತಂಡ ಪ್ರತಿ ಊರಿಗೆ ಕಲಾವಿದರು ಎಡ್ಡೆ ರೀತಿ ಅಭಿನಯ ಮಲ್ದಿರು ಇಡೀ ನಾಟಕ ಅಮ್ಮುಂಡರ ನಿಖಲ್ನ ಊರು ಲಾಪಿನಲ್ಪ ಅವಕಾಶ ಕೊರಡು ತಂಡಗೆ ಇಡೀ ತಂಡಗೆ ಯಶಸ್ವಿ ಆಡ್ಪಣ್ಣದು ಏನ ಶುಭ ಹಾರೈಕೆ ಮಾಡಿ ಆಮುಂಡರ ನಾಟಕ ತುಂಬ ಮಸ್ತ್ ಎಡ್ಡೆ ಅದು ಆತನು ಮಾತಾಕಲ ಮಸ್ತ್ ಎಫೆಕ್ಟ್ ಪಾರ್ದೇರೆ ಆಕಲ್ನ ರೋಲುಗೆ ಬಕ್ಕ ಸ್ಟಾರ್ಟಿಂಗ್ ಇರ್ದ ಎಂಡು ಮುಟ್ಟ ಭಾರಿ ಶೋಕ ಆದ್ ಪೋತು ಪಂಡ ಬೋರಿಂಗ್ ಪಂದ್ ಅಂಚದಾಲಿತ್ತು ಏರ್ಲ ಲಕ್ಕೊಂದು ಪೋತಿಚೇರು ಯಾನ್ಲ ತೂಂದಿದ್ದೆ ಸ್ಟಾರ್ಟಿಂಗ್ ಇಂಚ ಮಾತ್ರ ಜಾಸ್ತಿ ಯಾನ್ಲ ನಾಟಕ ತೂಪು ಜಾಂಡ ಮೆರ್ನ ಒಂದು ಕಿನ್ನಿಗೋಳಿಡ್ಲ ಯಾನ್ ತೂತೇವೆ ಕೆಲವು ನಾಟಕನ ಅಂಚ ಇನ್ನು ಯಾನ್ ಬೇರೆ ಬಿಡ್ದು ಇನ್ನು ಬೇಲೆ ಅರ್ಧ ಬೇಗ ಫಿನಿಶ್ ಮಂತ್ ಇಡೇವಿದೆ ಅಲ್ಲ ಫ್ರೆಂಡ್ ಮಾತ ಕಾಮಿಡಿ ಸೀನ್ಸ್ ಅಂಚಾನೆ ಅವಡು ಬಕ್ಕ ಸೀರಿಯಸ್ ಸೀನ್ಸ್ ಮಾತ ಒಂಜಿ ಮೀನಿಂಗ್ಫುಲ್ ಆದ ಮೆಸೇಜ್ ಇತ್ತು ಆ ಅಮ್ಮನ ರೋಲ್ ಪನ್ ಅಲ್ಲೇ ನಾನು ಕಾಲೇಜ್ ಇರ್ಲ ತೂತೆ ಆಲ್ಮೋಸ್ಟ್ ಸೀರಿಯಸ್ ಅದು ಎಲ್ಲ ಜಾಸ್ತಿ ಪಾತ್ರೆ ಪೂರ ಪೋಪುಜಾಲೆ ಅಲ್ಲ ಆ್ಯಕ್ಟಿಂಗ್ ತೋರ ಎಂಕೆ ಒಂಜಿ ಜುಮ್ ಮಾಡು ಹೊರಕ್ಕೆ ಗೂಸ್ ಬಂಪ್ಸ್ ಬತ್ತಿನು ಪಂಡ ಅಂಚೆನ ರೋಲ್ ಒಂಜಿ ಮನ್ಪುನ ಮಾತಾಕ್ಲಿಗೆ ಆತು ಈಸಿ ಆತು ಮಸ್ತ್ ಟಫ್ ಉಂಡು ರೋಲ್ ಸೊ ಮಸ್ತ್ ಎಫರ್ಟ್ ಪಾಡ್ದಲ್ಲ ಅಲ್ಲ ಅಲ್ಲಗ್ಲ ಎಡ್ಡೆ ಅವಾರ್ಡ್ ಪಕ್ಕ ಟೀಮುಗ್ಲ ಎಡ್ಡೆ ಅವಾರ್ಡ್ ಬಂದು ಯಾನು ಈ ವರ್ಷ ತೂಯಿನ ಅತ್ಯಂತ ಅದ್ಭುತವಾದ ಸೂಪರ್ ಡ್ರಾಮಾ ಒಂಜಿ ಬಾರಿ ಪೊರ್ಲುಂದು ಬಂಡ ಅದ್ಭುತ ಅಂದ್ ಬಂಡ ಅಮ್ಮನ ಪಾತ್ರಧಾರಿ ಕಾವ್ಯ ಅಂದು ತೋಜುಂಡು ಕಾವ್ಯನ ಅದ್ಭುತ ನಟಿ ಬಂಡ ಅದ್ಭುತ ನಟಿ ಬೊಕ್ಕ ನಾನು ಅತ್ಯಂತ ಅಪ್ರಿಷಿಯೇಟ್ ಮಾಡ್ತಿದ್ದ ಅಂದ್ಕೊಂಡ ಇಡೀ ನಾಟಕದ ಕಾಸ್ಟ್ಯೂಮ್ಸ್ ಉಂಡತೆ ಅವು ಅತ್ಯಂತ ಅದ್ಭುತವಾದ ಅವು ಭಗವಾನ್ ನಾವಡು ನರೇಂದ್ರ ನಾವಡು ಅಥವಾ ಪ್ರತಿಯೊಂದು ಆ್ಯಕ್ಟರ್ನಗಳು ಏನು ಪ್ರತ್ಯೇಕ ಪುದಾರ್ಪಂಡ ಪೋಪುಜಾನೆ ಅತ್ಯಂತ ಅದ್ಭುತವಾದ ಕಾಸ್ಟ್ಯೂಮ್ಸ್ ಉಂಡು ಬೊಕ್ಕ ನಾಟಕದ ಫ್ಲೋ ಅತ್ಯಂತ ಅದ್ಭುತವಾದ ಅವು ನಾಳೆ ಮಗ್ರ ನಾನಮ್ಮನೆ ಉಂಡು ಆ ನಾಟಕದ ಫ್ಲೋ ಬೊಕ್ಕ ನಾಟಕದ ಸಂಭಾಷಣೆ ಅತೇ ಗಟ್ಟಿ ಉಂಡು ಹರೀಶ್ ಪಡುಬಿದ್ರೆ ನಾಟಕ ಸಂಭಾಷಣೆ ಅತೇ ಗಟ್ಟಿ ಉಂಡು ಒಟ್ಟು ಟೋಟಲಿ ಬಂದಾಂಡ ಈ ವರ್ಷದ ಯಾನು ತೂಯಿನ ಅಂಚಿತ್ತಿನ ಅತ್ಯಂತ ಶ್ರೇಷ್ಠ ನಾಟಕದ ಪನ್ನೇರನ್ನು ಇಷ್ಟಪಡ್ತೇನೆ ಈ ವರ್ಷದ ಅತ್ಯಂತ ಶ್ರೇಷ್ಠ ನಾಟಕ ದೇಪಂಡ ಆತ ಗಟ್ಟಿ ತನ್ನಡು ಬುಲ್ಲೇನಂಚಿದ ನಾಟಕ ಮಕ್ಕಳು ನನ್ನಾತ ಹರೀಶರಿಗೆ ಇಂಚಿನ ನಾಟಕ ಕೊರಪಿನ ಒಂಜಿ ಧೈರ್ಯನು ಕೊರಡು ಪಂದು ಯಾನು ನನ್ನ ದೇವೆರಡೆ ನಟ್ಟೊಂದಿಲ್ಲ
ನಾಟಕ ಇಂಚಲ ಉಂಡ ಬಂದು ಹೆಂಗೆ ಇತ್ತೆ ಗೊತ್ತಂತ ಯಾಪಂಡ ಒಂಜಿ ಮಿಸ್ ಮಾಡ್ತದೆ 1.5 ವರ್ಷ ಅಂಚ ಈ ಒಂಜಿ ನಾಟಕ ಅಂತೂ ಯಾರು ಎಂಗ್ಲೆಲ್ಲ ನಾಟಕ ಬಿಸಿ ತಿನ್ನದವ್ರ ಯಾನ್ ಏಪಾಲ್ ಎಂಗ್ಲ ಶಶಿಕೂಜಾರಂಡ ಪಂಡ್ರಂಡು ನಾಟಕ ಒಳ್ಳೆತ್ತ ಪಲ್ಲ ಮಾರಿ ಎಂಗ್ಲಾಗ ಇನ್ನೊಂದು ದೇವರ ಚಾನ್ಸ್ ಸಿಕ್ಕಂಡು 80 ಶೋರ್ದು ಬಕ ಈ ಒಂಜಿ ಈತೆಡ್ಡೆ ನಾಟಕ ನಿಂಗೆ ತೂವಂದೆ ಕುಲ್ದಾವತ್ತ ನಿಜವಾದ ಎಂಕ್ಲೆ ಬೇಜಾರಾಪುಂಡು ಯಾಪಂಡ ಹರೀಶ್ ಪಡುಬಿದ್ರನ ಒಂಜಿ ಆ ಕತೆ ಸೂಪರ್ ಕತೆ ಅಂಚನೆ ಟೋಟಲ್ ಆರ್ಟಿಸ್ಟ್ ನಂಗಳು ಭಗವನನ್ನೇ ಅಂತೂ ಬಂಜರ ಭಗವನನ್ನ ತೆಲಿಪದ ಕೆರಿಯರು ಬಾರ್ ಲಾಕ್ ಮಾಡ್ತಾರೆ ಅಂಚನೆ ಅರ್ನೊಟ್ಟಿಗೆ ಮಾತು ಆರ್ಟಿಸ್ಟ್ಲು ಎಡ್ಡೆ ಹಾಕಿ ಮಾಡ್ತಾರೆ ಉದಯನ್ನೇ ಅವಡು ಅತ್ತಂಡ ಕೆಲವರು ಪುದರ್ವಾರ್ಪುಜಿ ಕಲಾವಿದರು ಉದಯನ್ನೇ ಪುರ ಚಿದನ್ನಿ ಒಕ್ಕ ಚುದನ್ನಿ ಮೊಕ್ಕಲು ಪುರ ಎಂಗ್ಲೊಟ್ಟಿಗೆ ಆ್ಯಕ್ಟ್ ಮಾಡ್ತಿತ್ತನಲ್ಲ ಇನ್ನೂ ಒಂಜಿ ತೂನಾಗ ಎಂಗ್ಲೆ ಭಾರಿ ಖುಷಿ ಅಂತ ಯಾಪಂಡ ಶರತನ್ನಡ ಪಂಡೆ ಅನ್ನು ಎಂಚಿ ನಾಟಕ ಶರತನ್ನ ಎಂಗೆ ಭಾರಿ ಖುಷಿ ಅನ್ನು ನಿಜವಾದ ಪನ್ಪಿನ ಈ ಒಂಜಿ ನಾಟಕ ಎನ್ನ ಲೆಕ್ಕಡು ಒಂಜಿ 200-300 ಶೋ ಮುಟ್ಟ ಪೋಡು ಈ ವರ್ಷಡೆ ದೇವನ ಮಾತ ಏರು ಸಂಘ ಸಂಸ್ಥೆದಕ್ಕಳು ನಾಟಕ ಮಲ್ಪರ ಹೊರ ಬತ್ತದ ನಿಕ್ಕಲು ಅಮ್ಮು ಆಮುಂಡರ ಆ ನಾಟಕ ಅಂತುಲೆ ಐಟೊಂಜಿ ನಮ್ಮ ಅಂಗವಿಕಲ ಪೊಣ್ಣನ ರೋಲ್ ಮಲ್ತಲ್ ಅಲ್ಲಿ ವೃತ್ತಿ ಜೀವನದ ಲಾಯರ್ಗೆ ಆಂಡ ಸೂಪರ್ ಆ್ಯಕ್ಟಿಂಗ್ ಅಲ್ಲ ಇಡೀ ನಾಟಕಡೊಂಜಿ ಆ ಅಮ್ಮೆನ ಮಗನ ಪಾತ್ರ ಅಂಚನೆ ಈ ಕಂಬ್ಳದ ಸೀನನ್ನು ನೆನು ಪುರ ತೊಜ್ಪದೇರು ಎಡ್ಡೆ ಒಂಜಿ ಸಂದೇಶದ ನಾಟಕ ಏರ್ಲ ಇತ್ತಾರನ ಸಂಘ ಸಂಸ್ಥೆ ದಯಮಾಲ್ತ ನಿಕ್ಲ ಪನ್ಪೆ ಅಮ್ಮು ಆಮುಂಡರ ನಾಟಕ ಓಲನ್ನ ತೂಲೆ ನಿಕುಲು ತೂದು ಈ ನಾಟಕನ ಬುಕ್ ಮಲ್ಪಲೆ ನಿಕ್ಲೆಗೆ ಕುಡರ ಸೊಲ್ಮೇಲೆ ಸಂದವೆ ಯಾನ್ ಮಾತೆರ್ಲ ನನ್ನ ಓಲಿತ್ತನಲ್ಲ ಬತ್ತದ ಈ ನಾಟಕ ಅಂತುಲೆ ಥ್ಯಾಂಕ್ ಯು 35 ವರ್ಷದಿಂಚಿ ಈ ಫೀಲ್ಡ್ ಎಂಕಲು ಬೆನೊಂದುಲ್ಲ ಅಂಡ ಇನಿ ಎಂಕಲ್ನ ಅಮ್ಮು ಆಮುಂಡರ ಪನ್ಪಿನ ನಾಟಕ ಈ ಕುಡ್ಲಡ್ ಯಶಸ್ವಿ ಆಂಡ್ ನೆಕ್ ಕಲಾಭಿಮಾನ ಮಾತೆರ್ಲ ಎಂಕಲೆ ಪ್ರೋತ್ಸಾಹ ಕೊಡ್ತೇರು ಎಂಕಲ್ನ ಹರೀಶ್ ಪಡುಬಿದ್ರೆ ಸಾಧಾರಣ ಇರುವ ನಾಟಕ ಎಂಕಲೆಗೆ ಬರೆದು ಕೊಡ್ತೇರು ಐಟ್ ಪ್ರತಿಯೊಂಜಿ ನಾಟಕಲ ಒಂಜಿ ವರ್ಷಂ ಪ್ರತಿ ಪುದಾರ ಪಡೆಯೊಂದು ಎಲ್ಲಂಜಿ ಎಂಕಲು 23 ತಾರೀಕು 2 ತಾರೀಕು ಮುಟ್ಟ ಬೊಂಬೈಡ್ ಎಂಕಲ್ನ ನಾಟಕ ಪ್ರದರ್ಶನ ಉಂಡು ಬೊಂಬೈಡ್ ತಿನ್ನಕುಲ್ಲ ಬತ್ತದ ಈ ಅಮ್ಮ ಆಮುಂಡರ ಬೊಕ್ಕ ಮಣಿಪಂದೆ ಕುಲ್ಲಡೆ ಪನ್ಪಿನ 2 ನಾಟಕ ಅಲ್ಪ ಶೋ ಆರೆಂಡು ದಯಮಲ್ತದ ಪರವರು ತಿನ್ನಕುಲ್ಲ ಎಂಕಲ್ನ ನಾಟಕ ಬತ್ತ ನಿಕಲು ಸಪೋರ್ಟ್ ಕೊರಡು ಒಂದು ವಿಜಯ ಕಲಾವಿದರನ ಕಾರ್ಯದರ್ಶಿ ಅದು ನಿಕಲ್ಲ ಮಾತೆಲ್ಲ ಮನವಿ ಮಲ್ತೊಂದಲೆ ಆಸೆ ಒಂಜಿ ಅರಳಂದೆ ಪಾಡುಂಡು